ಪೂರೈಗೆ ನಮಸ್ತೆ. ಲೈವ್ ಯೂಟ್ಯೂಬ್ನಾಗಲಿ ಪೂರೈಗಳ ನಮಸ್ತೆ. ನಮ್ಮ ಇಂಗ್ಲೀಷ್ ಮೂವಿದ ಬಗ್ಗೆ ಇನ್ನು ಪಾತ್ರ ಬೈದ ಅದನ್ನು ರಿಲೀಸ್ 26 ತಾರೀಕು ರಿಲೀಸ್ ಆದಿತ್ತೇನೆ. ಇನ್ನು 3 ದಿನ ರಿಲೀಸ್ ಆದ ಇನ್ನು 4ನೇ ದಿನ ಅಂಚನೆ ಪೂರ ನಮ್ಮ ಸಿನಿಮಾ ಒಂಜಿ ಆಲ್ಮೋಸ್ಟ್ ಜನ ತೂತೆರ ಸಕ್ಸಸ್ ಆತಂದೆ ಪೂರಲ್ಲಿ ಇಷ್ಟವಾಯಿನ ಸಿನಿಮಾ ಅಂಚೆ ಇನ್ನು ಪೂರ ನಮ್ಮ ಅರವಿಂದ್ ಅನ್ನ ಒಳ್ಳೆಯರು ಬೊಕ್ಕ ಪ್ರೊಡ್ಯೂಸರ್ ಹರೀಶ್ ಅನ್ನ ಒಳ್ಳೆಯರು ಅಂಚನ ಮಸ್ತ್ ಜನ ಇಂಕಲು ಥಿಯೇಟ್ರ್ ಪೋನಾಗ ಪೂರಕ್ಕೆ ಅರವಿಂದ್ ಅನ್ನೇ ಧನ್ಯ ಬೈಜಾರು ಅರವಿಂದ್ ಅನ್ನೇ ಧನ್ಯ ಬೈಜಾರಂದು ಅಂಚೆ ಅರವಿಂದ್ ಅನ್ನ ಅಂತ ಬ್ಯುಸಿ ಇದ್ದಾರೆ. ಅಂಚೆ ಇನ್ನು ಪೂರ ನಟಿಲ ನಮ್ಮ ಸಿನಿಮಾದ ಬಗ್ಗೆ ಪಾತ್ರ ಅರವಿಂದ್ ಅನ್ನೆಲ್ಲ ಬೈದಾರೆ. ಅಂಚ ಮಸ್ತ್ ಆಡಿಯನ್ಸ್ನಾಗ ವೆಯ್ಟ್ ಬಂದು ಅರವಿಂದ್ ಅನ್ನ ಪಾತ್ರ ಬನ್ನ ಅರವಿಂದ್ ಅನ್ನ ಆ್ಯಕ್ಟಿಂಗ್ ಪೂರಲ್ಲಿ ಮಸ್ತ್ ಲೈಕ್ ಮಾಡ್ತಿದ್ದಾರೆ. ನೆತ್ತ ಜೋಕ್ಸ್ ಪೂರ ಮಸ್ತ್ ಇಷ್ಟ ಆತನ ಜನಕ್ಕಳಿಗೆ. ಅಂಚೆ ಅರವಿಂದ್ ಅನ್ನೇ ಪಾತ್ರ ಸಿನಿಮಾದ ಬಗ್ಗೆ ಜನಕ್ಕಳು ವೆಯ್ಟ್ ಅಂದಂದು ಅಂಚೆ ಹರೀಶ್ ಅಂದದ್ದು ಓಕೆ ಹರೀಶ್ ಅನ್ನೇ ಪಾತ್ರ ಪ್ರೊಡ್ಯೂಸರ್ ಯಾನ್ ಪಾತ್ರ ಪಂಡ ಎನ್ನ ಬರಟ್ ತುಳುನಾಡ ಮಾಣಿಕ್ಯ ಅರವಿಂದ ಬೋರ್ ಕುಲ್ದರ್ ಅರೆಗೆ ಮೊರನಿ ಓಪನಿಂಗ್ ದಾನಿ ಬರ್ರ ಆಯ್ಜಿ ಅರೆಗೆ ಹುಷಾರಿತ್ತಜಿಗೆ ಮತ್ತು ಸ್ಪೀಕರನ್ನ ಸಿಸ್ಟಮ್ ಸರಿ ಇತ್ತಜಿ ಅಂಚ ಆರು ಬೈಜರ್ ಅನಿ ಇನಿ ಅರೆಗೆ ಬೋಡೋದೊಂದು ಸ್ಪೆಷಲ್ ಫೇಸ್ಬುಕ್ ಲೈವ್ ಮತ್ತೊಂದು ಲೆಂಕಲು ಇನ್ನು ನಮ್ಮೊಟ್ಟಿಗೆ ಉಳ್ಳರು ಇದು ಫಸ್ಟ್ ಆಫ್ ಆಲ್ ಬತ್ತಿನಕ್ಕೆ ಆತ ಇಂಗ್ಲೀಷ್ ರೇ ಪಾತ್ರ. ಥ್ಯಾಂಕ್ ಯು ವೆರಿ ಮಚ್ ಫಾರ್ ಕಮಿಂಗ್ ಟು today's Facebook Live. I think you learn English. English movies. Yeah. Okay. Now I think everybody is telling Aravind Anna wants to talk in English. English? Yes. And English jenda ಬದುಕುನಗಳು ಕಮ್ಮಿ ಅಂಚದೆ ಅಂತ ತುಳುಟೆ ಪಾತಿರುವೆ ತುಳು ಮೂವಿ ಇಂಗ್ಲೀಷ್ ಮೂವಿ ಜನಕ್ಕಳೆ ಜಿಂಜ ಇಷ್ಟ ಆತಂದ ಯಾಕಂದ್ರೆ ಒಂದು ವರ್ಷ ತುಂಬಿ ನಮ್ಮ ದುಬೈ ರಿಲೀಸ್ ಆದಿತ್ತಲ್ಲಿ ಅಪ್ಪಗನೆ ಆಯ್ತ ಬಗ್ಗೆ ಎಂಕ್ಲೆ ಗೊತ್ತಿತ್ತನು ಪಂಡ ಬಾಲ್ಯದ ಮಡೆ ತುಂಡ ಗೊತ್ತಾಪಣಿಗೆ ಆ ಬಾಲ್ಯ ಇಂಚೊಪ್ಪುಣು ಬಾಲ್ಯದ ಆರೋಗ್ಯ ಇಂಚೊಪ್ಪುಣು ಅಂಚಾದ ಆ ಮೂವಿದ ಬಗ್ಗೆ ತುಂಬೆ ಗೊತ್ತಿತ್ತು. ನಾಡ ಕೊರೋನಾದಾದ ನಮ್ಮನ್ನು ಈತ್ ಟೈಮ್ ಕಾಪಾಡ್ ಅವೇ ಮಲ್ಲ ಬೇಜಾರು ವಿಷಯ ಆಂಡ ನಮ್ಮ ಅಭಿಮಾನಗಳು ನಮ್ಮನ್ನು ಬಿಡ್ದು ಓದ್ಚಿಯರು ನಮ್ಮ ಅಭಿಮಾನಗಳು ಜಿಂಜ ಕಾತು ಕುಳಿತು ಈ ಮೂವಿ ನಿತ್ತೆಲ್ಲ ತೂವೊಂದುಲ್ಲೇರು ಭಾರಿ ಖುಷಿ ಆಪ್ ಇತ್ತ ಜನಕ್ಕಲೆ ಕೆಲವರಿಗೆ ಮತ್ತೆ ಗೊತ್ತಿಜ್ಜಿ ಆಂಡ ಗೊತ್ತಿತ್ತಿನಗಳು ನೇನು ಪಂಡದು ಕೆಬಿಯಾನ ಕೇಂದ್ರ ಮಾತ್ರ ಈ ವಿಷಯ ಬರ್ಪುಣ ತಂದೆ ಮೌತ್ ಟಾಕ್ಡ್ದು ಮಿತ್ ಬೇತೆ ಓಲೆಜ್ಜಿಗೆ ಇರು ಬ್ಯಾನರ್ ಪಾಡಲಿ ಪೋಸ್ಟರ್ ಪಾಡಲಿ ಅವು ಪಾಡಲಿ ಒಂದು ಪಾಡಲಿ ಪೂರಲ್ಲ ಆಂಡ ಹಿಡ್ದು ಜನಕ್ಕಲೇನ ಬಾಯಿ ಹಿಡ್ದು ಬಾಯಿ ತೆರಿಯೊಂದು ಒಪ್ಪು ನಾವು ಮಲ್ಲ ಅಂಚಾದ ಈ ಮೂವಿಗೆ ಇತ್ತೆ ಅವು ಆ ಒಂದು ಪ್ರತಿಯೊರೇನು ಬಾಯಿ ಹಿಡ್ದಿಲ್ಲ ಮೂವಿ ಎಡ್ಡೆ ಆತನ ಚ ಎಂಕಲ್ ಪೋತಿಜ ಎಂಕಲ್ ಪೋಪ ಪಣೊಂದೇ ಇಲ್ಲೇರು ಅಂಚಾದ ಮೂವಿದ ಹಿಟ್ಟಿಂದು ನಮ್ಮ ಖಂಡಿತವಾದ್ಲ ಪಂಡ್ ನೆಟ್ಟು ನಟ್ಟು ಪಾತಿರೆಚ್ಚಿ ಬಕ್ಕೆ ಈ ಮೂವಿದ ಬಗ್ಗೆ ಪಂಡ್ರ ಜಿಂಜ ಉಂಡು ನಮಕ್ ಬೇಗನಿಗೆ ಈ ಮೂವಿ ಶೂಟಿಂಗ್ ಟೈಮ್ ಆವಡು ಎಂಕಲ್ ಪಾಡ್ದಿನ ವೇಷೋಡ್ ಆವಾಡು ಪಂಡ ಯಾನ್ ಏತ್ ಗೆಟಪ್ ನೆಟ್ಟು ಮನ್ಪಾದೇರು ಪಂಡ ಎಂಕೆ ಆವೊಂದಿತ್ತು ಚೆ ಈ ಏಸಪುರ ಎಂಕೆ ತೆಕ್ಕೊಂಡ ಮಾರಿದ ನಾತಿನ ಅಂಡ ಆ ವೇಷ ಪಾಡ್ದು ಜನಕ್ಕುಲು ಯಾನು ಸೀನಿಗೆ ಬಂದಾಗ ಜನಕ್ಕುಲು ಆಯ್ತಾ ರಿಯಾಕ್ಷನ್ ತೂನಗಾಪುಂಡು ಯಾನು ವೇಷ ಪಾಡ್ನಿಗೆ ಸಾರ್ಥಕ ನಾನು ವೇಷ ಪಾಡ್ಪಾದಿನಿ ಸುರೇಶ್ ಶೆಟ್ಟಿ ಡೈರೆಕ್ಟ್ರ್ ಅವು ಅರೆಡ್ದೆ ಆವುಡು ಆ ಏಸ ಅರೆಡ್ದೆ ಆವುಡು ಕೊಂಡದು ಅಕ್ಲೊಂಜಿ ಆಟಲ್ ಒಪ್ಪುಂಡು ಅಂಚಾದ ಐಕ್ ಎಡ್ಡೆ ಮಾರ್ಕ್ ತೆಗೆದ ನಾವು ಖುಷಿ ಆತನು ಯಾಂಕ್ ದಯಪಂಡ ಯಾನ್ ಮುರಣಿ ಮೂವಿಗೆ ಬರ್ರೆ ಆತಿಜಿ ಏನನ್ನು ಆಡಿಯನ್ಸ್ ಥಿಯೇಟರ್ ತೂತಿಜೇರು ಏನನ್ನು ಮಾತೆಲ್ಲ ಬಂದ ಅಂತಂದ ಕಮೆಂಟ್ಸ್ ನಿಕ್ಲೆ ತೂಂಡ ಗೊತ್ತಾವು ಏರ ಪಾಡ್ದಿನ ಉಂಡು ಕಮೆಂಟ್ಸ್ ಅರವಿಂದ್ ಬೋಳನ್ ಕಂತ ಗೇಟ್ ತಲ್ಪ ಉಂತಾಲಿ ಅವೇ ನನ್ನ ಸೆಕ್ಯೂರಿಟಿ ಆದ ಅದು ವಾಚ್ಮ್ಯಾನ್ ಆದ ಇಂಗೆ ನನಗೆ ಗೊತ್ತಿಜ್ಜಿ ಅಂತ ಉಂತಾಲೆ ದಾಗಿಂದಿಗೆ ನೆಂಗ್ಲೆಗಾರಿನ ಮೋಣೆ ತೂಂಡಯ್ಯ ಅವು ಅವೇ ಇಂಕ ಆಶೀರ್ವಾದ ಎನ್ವೆ ಬೊಕ್ಕ ಕುಡಂಜಿನ ಅಂದಕೇಂದ ನೆಟ್ ಮೂವಿಡ್ ಬೆಂತಿನ ಪ್ರತಿ ಒಂಜಿ ಟೀಮ್ದ ಫುಲ್ ಆರ್ಟಿಸ್ಟ್ ನಕ್ಲ ಬಗ್ಗೆ ದಾಲ ಪಾತ್ರ ಇಜ್ಜಿ ಬಣ್ಣ ಮಾತ ಮೆಚ್ಯೂರ್ ಆರ್ಟಿಸ್ಟ್ ನಕ್ಕಿರ್ಲಿ ದಲ್ಲ ಕೋ ಆರ್ಟಿಸ್ಟ್ ಉಂದತ್ತು ಎಡ್ಡೆ ಮೆಚ್ಯೂರ್ ಆರ್ಟಿಸ್ಟ್ ನಕ್ಲು ಎಡ್ಡೆ ಬೆನ್ಪಾದೇರಿ ಬೆಂತೇರು ಅಂಚಾದ ಈ ಮೂವಿ ಸೂಪರ್ ಹಿಟ್ ಆಪುಂಡು ಅಂಡ ನಿಖಲ್ಡೊಂಜಿ ಮಾತ್ರ ಭಯಂಕರ ಬೇಜಾರುಂಡು ನಿಖಲ್ ಮೂವಿ ತೂತು ನಿಖಲೇ ತೆಲ್ತು ಅನ್ಸಿದೆ ಇಲ್ಲ ಬದುಕಲು ನತ್ತು ನಿಖಲ್ನ ಫ್ಯಾಮಿಲಿ ಏರುಳ್ಳೇರು ನಿಖಲ ಫ್ರೆಂಡ್ಸ್ ಏರುಳ್ಳೇರು ನಿಖಲೆಗೆಲ್ಲ ಪುಟ್ರನ ಜೋಕ್ಲೇಟ್ ಅನ್ಲಾವು ಬಂಜಿಟ್ಟು ಪೋತು ಪಂಡಲಾವು ಮಳೆ ಇಂಗ್ಲೀಷ್ ಬೈದು ತೂತು ಬೊಮ್ಮೆ ಬೇಗ ಪಕ್ಕ ಬಿದೆಯಲ್ಲ ಮಲೆ ಮಲೆ ಇಂಗ್ಲೀಷ್ ಎಡ್ಡೆ ಅವ ಆತ ಪಂಡನಲ್ಲ ನೆಕ್ಸ್ಟ್ ಆ ಮೂವಿ ನೆಕ್ಸ್ಟ್ ಟೈಮ್ ಬಂದಾಗಲ ಆ ಬಾಲೆ ತೂಪು ಯಾರ ತೂಪಣ ತಯಾರು ಅಂಚಾದ ಮೂವಿಗೆ ಚಿಂಜ ಸಪೋರ್ಟ್ ಮಲ್ಪಲೆಂದು ಫಸ್ಟ್ ಆಫ್ ಆನ್ ಪಂಡ್ರೆ ನಾನು ಅನ್ಸಂಡು ಮಾತಾಡುವ ಓಕೆ ಕೊಂಜಿ ಯಾನ್ ಶೋ ತಾನಿ ಸೆಕೆಂಡ್ ಶೋ ಪೋದಿತ್ತೆ ರಾತ್ರಿ
ಅಪ್ಪಾಗ ಆಡಿಯನ್ಸ್ ಒಟ್ಟಿಗೆ ಎಂಕುಲು ಪಿದೆ ಬರಿಟ್ ಉಂತೊಂದು ಎಂಜಾಯ್ ಮಾಡ್ತಾ ಅವೊಂಜಿ ಐತೊಂಜಿ ಎಂಜಾಯ್ಮೆಂಟ್ ಬೇತೆ ಎಂಕುಲು ಮಿತ್ರ ಕುಲ್ನೈಡ್ ಸೈಡ್ ಉಂತೊಂದು ಯಾನು ಸೂರಜ್ ಮಿಸ್ಸಸ್ ಪುರ ತೂ ಅಂತ ಆಂಡೊಂಜಿ ಇರ್ನೊಂಜಿ ಎಂಟ್ರಿ ಉಂಟಾಯ್ತು ಸೂಪರ್ ಎಂಟ್ರಿ ಒಂಜಿ ತೂಪತ್ತದ ಬೀಡಿ ವೈಪುನ ಅವೊಂಜಿ ಎಂಟ್ರಿಗೆ ಒಂಜಿ ವಿಸಿಲ್ ಹಾಕಿದೇರು ಮಾರೆ ಜವನ್ ಸತ್ಯ ಪನ್ಪಿ ಇರು ಉಲ್ಲರಂದತ್ತು ನನಾತ್ ಇರು ಫೇಮಸ್ ಆಡು ನನಾತ್ ಜನಕುಲು ಇರೇನು ಲೈಕ್ ಮಲ್ಪೋಡು ಬಟ್ ಯಾನ್ ಮಸ್ತ್ ಸಿನಿಮಾ ಬರ್ತದೆ ಶಾರುಖ್ ಖಾನ್ ಆಡು ಮೂಲ ಕುಡ್ಲಾಡು ಪನ್ಪಿನಿ ಸಲ್ಮಾನ್ ಅವಾರ್ಡ್ ಏರ್ಲ ಅವಾರ್ಡ್ ಮಲ್ಲ ನಮ್ಮ ಕನ್ನಡ ಸ್ಟಾರ್ ಅಕ್ಲೆಗ್ ಸಮೇತ ಈತ್ ಎಂಟ್ರಿ ತಿಕ್ಕುಜ್ ಆಂಡ ಕುಡ್ಲಾಡು ಇರೆಗ್ ಸೌತ್ ಕನ್ನಡ ಇರೆ ತಿಕ್ಕುನಂಚಿನ ಒಂಜಿ ಆ ಗೌರವ ಜನಕುಲು ಒಂಜಿ ಪ್ರೀತಿ ನನಾತ್ ಇರ್ನೊಟ್ಟಿಗೆ ಒರಿಯೋಡು ಪಂಡ್ ಎಂಕುಲ್ಲ ನಟ್ಟುನು ದಯಪಂಡ ಆತ್ ಈರು ಅವು ಇಜಿಯತ್ ಎರ್ನಲ್ಲ ಒಂಜಿ ಆ ಒಂಜಿ ಫೇಮಸ್ ಅವರ ಆತ್ ಇಜಿಯತ್ ಒಂದು ಎಂಜಿನ ಪೇರು ಒಂದು ಆಳ್ ಮಲ್ಪರೆ ಭಾರಿ ಸುಲಭ ಎರ್ನನ ಪುದರ್ ಒಂಜಿ ನಿಮಿಷೋಡು ಜನಕ್ಕಲು ಆಳ್ ಮಲ್ಪರೆ ಅವು ಯಾನ ಈ ಪಿಕ್ಚರ್ದ ವಿಷಯ ಎಲ್ಲ ಪನ್ಪೆ ಈ ಎಂಕ್ ಬುಕ್ ಮೈ ಶೋಡು ಕೆಲವರು ದಾದನಕ್ಲೆ ಪ್ರಾಬ್ಲಮ್ ಹೆಂಗೆ ಗೊತ್ತುಜಿ ಒಂದು 5 ನಿಮಿಷದಲ್ಲ ಕಾಮಿಡಿ ಇಜ್ಜಿ ಸಿನಿಮಾಡು ದಾಲೆಜ್ಜಿ ಪಿಕ್ಚರ್ ಪೊಕ್ಕಡೆ ವೇಸ್ಟ್ ಆಫ್ ಮನಿ ಅದು ಹಿಂಗೆ ದಾಯಗ ಅರ್ಥ ಜಾಕುಲು ಸಿನಿಮಾ ಪೋತೇರ ಅದು ಪೋಂದೆ ಪೊಕ್ಕಡೆ ಪನ್ಪಿನ ಅದು ಮಕ್ಕಳು ತಿಳು ಸಿನಿಮಾ ನಮ್ಮ ಇಂಟ್ರೆಸ್ಟ್ ಆಳ್ ಮಲ್ಪರೆ ಪುಟ್ಟದಿನ ಅವಲ ಗೊತ್ತು ಜಂಕ್ ತೂವಂದೆ ಕೆಲವು ಎಂಕುಲು ಪಿಕ್ಚರ್ ಪಿದೈ ಬೈಜದಲ್ಲ ಏರ ಒಂಜಿ ಗ್ರೂಪು ಆಲ್ರೆಡಿ ಟ್ರೋಲ್ ಮಲ್ತಾತನಿಗೆ ವೇಸ್ಟ್ ಆಫ್ ಮನಿ ಪಿಕ್ಚರ್ ಅಂದು ಪಂಡ ಈತ್ ಬೇಜಾರಾಪುಂಡು ದಯಪಂಡು ನಮ್ಮ ಒಂಜಿ 2 ವರ್ಷದ ಮೇಹನತ್ ಮಲ್ತದೆ ಈತ್ ಕಾಸ್ಪಾದ್ ಈತ್ ಜಂತ ಎಫರ್ಟ್ 100-200 ಜನ ಬೇಲೆ ಮಲ್ಪನ ಒಂಜಿ ಇಂಡಸ್ಟ್ರಿ ಅಕ್ಲ ಪೂರ ದಿನ ನೆಟ್ಟು ಪೋಪುಂಡು ಪೂರ ಅಂಚ ವೇರ ಒರಿಯ 2 ಜನ ಇಂಚಿನ ಕಮೆಂಟ್ಸ್ ಮಾಡಿನ ತಪ್ಪು ಅಕುಲು ಯೋಚನೆ ಮಲ್ಪಡು ನಮ್ಮ ದಾಗ್ ಇಂಚ ಕಮೆಂಟ್ ಮಾಡ್ದು ಬೇತಕ್ಕೆ ನನ್ನ ಬಂಜಿಗೆ ಹಾಕುವ ಅಂದು ಒರಿಯಾಗತ್ತೆ ಈ ಪ್ರೊಡ್ಯೂಸರ್ ಗತ್ತು ಡೈರೆಕ್ಟ್ ಬಿಟ್ಟದ ಐತೆ ಪಿರೋಡ್ ಬೇಲೆ ಮಲ್ಪನಕ್ಲ ಏತೋ ಐಕೊಂಜಿ ಯಾನ್ ಇರಡ ಒಂಜಿ ಕಳಕಳಿಗೆ ಕೇನೊನ್ವೆ ಈರೊಂಜಿ ಅಂಚಿನ ಆ ಒಂಜಿ ಸ್ವಭಾವ ದಾಗ್ ಅಂಚಿನ ಸ್ವಭಾವ ಉಪ್ಪುನು ಅಕ್ಲೆ ಒಂಜಿ 2 ಪಾತೆರ್ ಇರೊಂಜಿ ಪನೋಡು ಏನು ನಿಜವಾದ ಎಂಜಿನ ಅಂತ ಕೇಂದ್ರ ಕೆಲವರಿಗೆ ಭಯಂಕರ ಒಂಜಿ ಈ ಮೊಸರಲ್ಲಿ ಕಲ್ಲು ಹುಡುಕೋದು ಅಂತ ಬಂದ್ಬಿರತ್ತ ಅಂಚ ತಪ್ಪು ನಾಡು ಏತ್ 90% ಸರಿ ಉಪ್ಪುಂಡು ಐತ ಬಗ್ಗೆ ಏರ್ನಲ ವಿಮರ್ಶೆ ಪುಚ್ ಅವೇ 10% ಅಕ್ಲರಿಗೆ ಒಳ್ಳೆ ತಪ್ಪ ಆತನ ತಂದಾಂಡ ಐಕ್ ಫುಲ್ಲು ತದನ ಐಕ್ ಸೆಟ್ಗೆ ದಾದನ ಒಂಚೂರು ಕಮ್ಮಿ ಆತಂಡು ಅತನ ಐತ ವರ್ಕ್ ಕಮ್ಮಿ ಆತಂಡು ಐತ ಡೈಲಾಗ್ಸ್ ಕಮ್ಮಿ ಆದುಪ್ಪು ಅಭಿನಯ ಕಮ್ಮಿ ಆದುಪ್ಪು ನೇನು ಮಾತ್ರ ಬಿರೆಲು ತೋಚ್ಪಾವಿರ ಐಕ್ ಯಾನ್ ಐಕ್ ಪನ್ಪುನಿ ನಮಕ್ ಕಮೆಂಟ್ಸ್ ಮನ್ಪುನತ್ತು ಆ ವರ್ಕ್ ತೂವೋಡು ಸರಿಯಾದ ಐಡ್ದು ಪಕ್ಕ ಒಳ್ಳ ಅಂಚಿನ ತಪ್ಪಿತ್ತಂಡ ವಾಟ್ಸಾಪ್ ಫೇಸ್ಬುಕ್ ಪಾಡ್ನೆ ಅತ್ತೆ ಐಕಂದೆ ಡೈರೆಕ್ಟರ್ ಉಳ್ಳೇರು ಡೈರೆಕ್ಟರ್ ನಂಬರ್ ಒಪ್ಪುಂಡು ಡೈರೆಕ್ಟರ್ ಫೋನ್ ಬಂತಕ್ಕೆ ಸರ್ ಇಂಚಿನ ಒಂಚೂರು ಇರೆಗೆ ದ್ವಾಂಡ ನೆಕ್ಸ್ಟ್ ಮೂವಿ ಅವು ಸರಿ ಮಲ್ಪಲೆ ಅಪ್ಪಗ ಅರೆಗ ಹಾಪುಂಡು ಓ ಎನ್ನ ಅಭಿಮಾನಕ್ಲೆ ಎನ್ನ ನೇತು ಗುರ್ತ ಬಂತೇರಿ ಅಪ್ಪಗ ನೆಕ್ಸ್ಟ್ ಮೂವಿ ಅಂಚಿನ ತಪ್ಪ ಆಪುಚಿ ಒಂದು ತಪ್ಪಾತ ಬೋರ್ಡ್ ಕ್ರಿಯೇಟ್ ಮಲ್ತಿ ಲೆಕ್ಕ ಇತ್ತೆ ಮೂವಿ ರಿಲೀಸ್ ಆತ ಫಸ್ಟ್ ಶೋ ಆತ ಪಿದೇ ಬನ್ನಗನೆ ಟ್ರೋಲ್ ಮಲ್ಪೇರಂದಾಂಡ ಅಪ್ಪಗ ಅರ್ಥ ಇಚ್ಛೆ ಲೇಪಣ್ಣ ಮಾತೆರೆಗ್ಲ ಸಮಾಧಾನ ಮಲ್ಪರೆ ಆ ಬ್ರಹ್ಮಾಂಡದಲ್ಲ ಸಾಧ್ಯ ಇಜ್ಜಿ ದುಮ್ಮದಕ್ಲ ಪಾತ್ರೆ ಉಂಟು 100% ಮಾತೆಲ್ಲ ಸರಿ ಮಲ್ಪರೆ ಸಾಧ್ಯ ಇಜ್ಜಿ ಒಂಜು ಒವ್ವಾಂಡ ಕೊರತೆ ಬೋಡೆ ಇಜ್ಜಿಂದಾಂಡ ಪನ್ಪುನೆಂಚ ಬಕ್ಕೊಂಜಿಂಜಿನ ಅಂದು ಕೇಂಡ ಯಾನು ಪನ್ಪುನಿ ಕೊರತೆ ಬೋಡೆ ಇಜ್ಜಿಂದಾಂಡ ಇನ್ನು ಗುರುತಿಸಾವ್ಜೀರು ಕೆಲವರು ಮಲಮಲ್ಲ ಮೂವಿ ಡೇ ನಮಗೆ ಗೊತ್ತಾಪುಂಡು ಮಲಮಲ್ಲ ಮೂವಿ ರಿಲೀಸ್ ಆಪುನೇಡು ದುಂಬು ದಾದಾಂಡ ಐಟೊಂಜಿ ಕ್ರಿಯೇಟ್ ಆದು ದಾದನ ಗಲಾಟೆನ ಇಂಚಿನ ಶೂಟಿಂಗ್ ಸೆಟ್ಟಡ ಅತ್ತಂದಾಂಡ ಆರ್ಟಿಸ್ಟ್ನಕ್ಲ ಗಲಾಟೆ ಐನು ಮಲ್ಲ ಮಲ್ಪೇರು ಮಲ್ಲ ಮಲ್ತದ ಫಿಲ್ಮ್ ಹಿಟ್ ಮಲ್ತೊನ್ವೇರು ನಮ್ಮಕ್ ತುಳು ಮೂವಿಗೆ ಅವು ಅಗತ್ಯ ಇಜ್ಜಿ ತುಳುವೇರು ಪಂಡ ನಮ್ಮಕ್ಲು ಯಾಪಲ್ಲ ನಮ್ಮ ಮೂವಿನ ಇಂದು ಮಲ್ಪೇರು ಬರಲಿ ದಯಪಂಡ ಒಂಜಿ ಟೈಮ್ಡು ನಮ್ಮ ತುಳು ಮೂವಿ ಮುಲ್ಪ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಬಾರಿ ಕಮ್ಮಿ ರಿಲೀಸ್ ಆವೊಂದಿತ್ತೀನಿ ಆ ಟೈಮು ನಮ್ಮ ಮೂವಿ ಆಂಡ ಜನಗಳು ತೂಯರ ಬೈದೇರು ತೂತುಜೇರು ಬಂದ್ಪುಜಿ ಐತ ಒಟ್ಟಿ ಕನ್ನಡ ಮಲಯಾಳಂ ತೆಲುಗು ತಮಿಳ್ ನೇನು ಮಾತ್ರ ಸೂಪರ್ ಹಿಟ್ ಕುಡ್ಲಾಡ್ ಮಲ್ತು ಕೊಡ್ತೇರು ಅಪ್ಪಗ ನಮ್ಮ ಮೂವಿಯಿಂದ ಅಂಚ ಮಲ್ಪುಜಾರು ನಮ್ಮ ಭಾಷೆ ತುಳು ಭಾಷೆದ ಮೂವಿ ತುಳು ಭಾಷೆದ ಮಿತ್ತು ಗೌರವ ಕೊಡ್ತು ನಮ್ಮ ತುಳು ಮೂವಿದ ಬಗ್ಗೆ ಕಮೆಂಟ್ಸೇ ನಾಡ್ನತ್ತು ತಪ್ಪು ಆದು ಪೋಪುಂಡು ತಪ್ಪ ಆಂಡ ఆయన ಲೆತ್ತದು ಕುಳ್ಳಾದು 2 ಬುದ್ಧಿ ಪಾತ್ರ ಪಂಡ ಖಂಡಿತವಾದ್ಲಕ್ಕೇನು ಎನಲಕ್ಕಂತಿನ ಆರ್ಟಿಸ್ಟ್ ಯಾಪಲ ಹಿರಿಯಾಯ ಪಂಡಿನೇನು ಮಾತ್ರ ಅತ್ತಕ್ಕೇನು ಎಲ್ಲಿ ಒಂಜಿ ಕಿರಿಯಾಯ ಪಂಡಲ ಯಾನು ಕೇನು ನಂಚಿನ ಕಲಾವಿದೆ ಯಾನು ತಪ್ಪಾಂಡ ಯಾನು ಒತ್ತೊಂಡು ನೇರು ದುಂಬುಲ ಯಾನು ಒತ್ತೊಂದೆ ನನ್ನ ದುಂಬಾಗಲ ಪನ್ಪೇನು ಎಂಗ್ಲಲ್ಲಿ ತಪ್ಪು ಕೆಲವು ಸರಿ ಹಾಸ್ಯೋಡು ದಾದಾಣ ಒಂಜಿ ಆದು ಪೋಪುಂಡು ಆ ಪೊರ್ತುಗು ಅವೇನೇ ಮಲ್ತದು ಮಲ್ಲ ಪಬ್ಲಿಸಿಟಿ ತೊಂಡು ಇಂದು ಮತ್ತ ರಾಂಗ್
ದಯಗೆ ನಮ್ಮ ಇಲ್ಲದ ಜೋಕುಲು ತಪ್ಪು ಮಾಡ್ತಾನೆ ನಮ್ಮ ಐಕ್ ಬುದ್ಧಿ ಪಂಪು ಜನೆ ಅಂಚೆನೆತ್ತೆ ನಮ್ಮ ಮಕ್ಕಳು ತುಳುವೇರಿಂದ ಮಂಡೆ ಏರಿ ನಮ್ಮ ಮಕ್ಕಳೇನು ನಮ್ಮ ಬೆರಿಬೊಟ್ಟೊಡತ್ತಂದೆ ಕೆಪ್ತಂಡೆಗೆ ಹಾಕುನಲ್ಲ ಬೆರಿಬೊಟ್ಟುನಲ್ಲ ಬೇತೆ ಉಂಡ ಐಕ್ ಪದಕ್ಕೆ ಅರ್ಥನೇ ಬೇತೆ ಅಂಚಾದ ನಮ್ಮ ತುಳು ಮೂವಿಗೆ ಸಪೋರ್ಟ್ ಮಲ್ತೊಂದಪ್ಪಳೆ ಎಂಕಿ ಮೂವಿದ ಮಿತ್ತಿ ಇಷ್ಟ ದಯಗಿಂದ ಕೇಂಡ ಎನ್ನ ಎಂಟ್ರಿದ ಬಗ್ಗೆ ಹರೀಶ್ ಸೇರಿಗಾರರು ಪಂಡೇರು ಎನ್ನ ಎಂಟ್ರಿ ನಿಜವಾದ ಆ ಎಂಟ್ರಿ ಆವಡುಂದಾಂಡ ಡೈರೆಕ್ಟರ್ ಐತ ಬಗ್ಗೆ ಎತ್ತು ಮಂಡೆ ಹಾಳು ಮಲ್ ತುಪ್ಪೇರು ಅರವಿಂದ್ ಅಣ್ಣರ್ದ ಅವು ತೂದೆತ್ತದು ಸಿಗರೇಟ್ ಪತ್ತುನ ಅವು ಶಾರ್ಟ್ ಬಗ್ಗೆ ಇಂಕ್ಲ ಅಂಚಿನ ಮಾತು ವರ್ಕ್ ಮಲ್ದಿನಕ್ಲತ್ತ ಇಂಕ್ಲ ಮರ್ಲೇರ್ಲೇಕ ಬಾಯಿಡ್ ಡೈಲಾಗ್ ಏತಲ್ಲ ಬಿಡಪ್ಪ ಆಕ್ಟಿಂಗ್ ದ ಬಗ್ಗೆ ಇಂಕ್ಲೆಗೆ ಜಿಂಜ ಕಮ್ಮಿ ಉಂಡು ಅವು ಡೈರೆಕ್ಟ್ ನಕ್ಲಿ ಪಂಡುಗರ್ನೇನು ಮಾತ್ರ ಮಲ್ಪನಿ ಅಂಚಾದು ಅವು ಒಂಜಿ ಬೊಕ್ಕ ಈ ಕರಡಿ ಎಸ ಪಾಡ್ದೆ ಅನ್ನ ಬೈದಿನ ಶಾರ್ಟ್ಸ್ ತೋದುಪ್ಪಾರೆ ಎನ್ನ ಜನ್ಮೋಣೆಯನ್ನು ಕರಡಿ ಎಸ ಪಾಡ್ತೀನಿ ಈ ಫಿಲ್ಮ್ಗೆ ತಂದೆ ತುಂಬ ಇಜ್ಜಿ ಪಾಡ್ದಿಜ್ಜಿ ಕರಡಿ ಎಸ ಆ ಬಂದಳು ಕೊಳುದು ಈ ಮಾರನೇ ಮಿದ ಪಗೋಳ 90 ಪಾಡ್ದು ಕರಡಿ ಎಸ ಪಾಡ್ದು ಹೋಪೇರಾಡ್ನ ಇಂದು ನಮಕ್ ಐನು ಪಾಡಿ ಬೆಟ್ಟಿಗೆ ದಮ್ಮು ಗಟ್ಲೆ ಕಾಪುಂಡು ಮಂಡೇನ್ ದಿ ಬೆಟ್ಟಿಗೆ ಐತ ಅಭಿನಯ ಐದು ಬೊಕ್ಕ ಅಗೋರಿನ ವೇಷ ಎಂಕ್ ಓಡೆ ಮುಟ್ಟ ಕೋಪ ಬೈದಿನಂದು ಪಂಡ ಅವು ಮೇಯ್ಕ್ ಇಡೀ ಆ ಭಸ್ಮ ಪೂರ ಪಾಡ್ದು ಇಡೀ ಮೇಯ್ಕ್ ಇರುಮುಂಡು ಲಾಸ್ಟ್ಗ ಉಂಡು ನಮ್ಮ ಅಂಚಿನ ರುದ್ರಾಕ್ಷಿ ಮಾಲೆ ಅವು ಇತ್ತಿತ್ತೋರದ ಕಾಯಿ ಅವು ರುದ್ರಾಕ್ಷಿ ಅತ್ತಪ್ಪ ಎನ್ನ ಅಪ್ಪೆ ಗಂಟೆ ಅಂತ ರುದ್ರಾಕ್ಷಿ ಅತ್ತವು ರುದ್ರಾಕ್ಷಿಂದ ಮಲ್ದಿ ಆಯ್ತ ಕಾಲೇ ಬಂದ್ಬಿಡ ಕೆಂಪು ಅವು ಹೋಯ್ತು ಕೆಂಪುಡು ಮುರ್ಕಾದ ಕಣದಿನ ಸಾವು ಅವು ಕಿರ್ಂಬೇರ ಶುರು ಆದ ಇಡೀ ತಿಗಲದಲ್ಪ ಪೂರ ಗಾಯ ಅದು ಅಪ್ಪಗ ಆಂಟ ನಮ್ಮ ಕಷ್ಟಪತ್ತಿನೇಕ ಫಲ ತಿಕ್ಕೊಂಡು ಬಂದ್ಪುಣೇನು ನಮ್ಮ ಸೀನ್ಡ್ ತೂನ ಗೊತ್ತಾಗು ಸೀನಡ್ ಆವೇಶಗಳು ಬಂದಾಗ ಇವು ಕೋಲ ಕಟ್ಟಿದ್ದೀರ್ ಮಾಡಿ ಅರವಿಂದ್ ಬೋಳನ ಹೆಸತುಲಿ ಅವು ಪಣ್ಣಗ ಅವ್ನ ಅಂಕ ಆನಿ ಭಂಗ ಬತ್ತನಲ್ಲ ಮಲ್ಲಿ ಜನಕ್ಕಳು ಖುಷಿ ಪಡೆಪಿರತ್ತ ಐಕ ಹೊಡೆದು ಯಾರು ಯಾಪಲ್ಲ ಬಂದ್ಪ ರಿಸ್ಕ್ದ ಪಾತ್ರ ಇತ್ತಿನ ಅರವಿಂದ್ ಬೋಳಾರು ಕೂರ್ಲಿ ಏನನ್ ಕಣತದ್ದು ಕುಲ್ಲಾ ಉಂಡ ಏನನ್ನು ಫಿಲ್ಮ್ಗೆ ಪಾಡೊಚ್ಚಿ ಹೆಂಗ್ ಕೊಡ್ಚಿ ಏನು ಕಲ್ತಿನ ಬೇಲೆ ಉಂಡು ಏನು ಕಾಪರ್ ನೈಲ್ಸ್ ಮಲ್ಪುನ ಏನು ಬೇಲೆ ಇತ್ತಿನ ಏನು ಒಂಜಿ ಕರ್ಬದ ಬೇಲೆದೆ ಹೆಂಗ್ ಬೇಲೆ ಇಂಕಿ ಇತ್ತೆಲ್ಲ ಗೊತ್ತುಂಡು ಏನು ವರ್ಕ್ಶಾಪ್ ಬೇಲೆ ಮಲ್ದಿನಿ ಏನೊಂದೊಂದು ಆರ್ಟಿಸ್ಟ್ ಮಲ್ತೀನಿ ನಿಕ್ಲೆ ಅಂಚಾದು ಏನು ಡೈರೆಕ್ಟರ್ ಆವಾಡು ಏನು ಬಂದ್ಪೇನು ಏನು ಕಮ್ಮಿ ಬೇಲೆ ಅಂಡ ಏನಲ್ಲಿ ಪೊಡ್ಚಿ ಮತ್ತೆ ಹೆಂಗ್ ಭಂಗ ಬತ್ತದ ಬೇಲೆ ಮಲ್ಪುನ ಉಂಡಾ ಅಂಚಿನ ಎನಡ ಮಲ್ಪಾಲೆ ಯಾನ್ ಮಲ್ಪುವೆ ಏನು ಪೀದೆಪ್ಪರೆ ಅನ್ಲ ರೆಡಿ ಆರ್ಟಿಸ್ಟ್ ಆತ ಗೆಂಡೋಡ್ ನಡಪೋಡ ಯಾನ್ ನಡಪುವೆ ಅರವಿಂದ್ ಬೋಳ ಅಂಚಾದು ಯಾನ್ ಎನ್ನ ಜೀವನು ಕಲೆಕ್ ಬೋಡಾದೆ ಬುಡ್ದು ಬಿಡ್ತೆ ಅಂಚಾದ ಇತ್ತೆ ಯಾನು ಮಾತೆರಡು ಬಂದ್ಬಿಡಿಂಜಿನ ಅಂದ್ಕೇಂಡ ಯಾನ್ ಎನ್ನ ಇಲ್ಲದ ಸೊತ್ತತ್ತು ಅಭಿಮಾನಿಲೇನ ಸೊತ್ತು ಐಕೆಂಗೆ ಓಡೆ ಪೋಣಗ ಬನ್ನಗ ಪೊಡಿಗ ಎನ್ನ ಮೋನಿಡು ಕೆಲಸ ತೆಲಿಕೆ ಪೂಜಿ ಯಾಕೆಂದ ಇಲ್ಲದ ಪ್ರಾಬ್ಲಮ್ ಇನ್ನೊಂದು ಬೇತೆ ಪ್ರಾಬ್ಲಮ್ ಎನ್ನುವೆ ಅಪಗ ನಮಕ್ ದಾದನ ಮೈಂಡ್ ಅಪಗ ಜನಕುಲ್ ನಮ್ಮನ್ನು ಬೇಜಾರ್ಡಿ ಎನ್ನೇರ ಮಾರೇ ದಾದನ ಆ ಜನ ದಾನ ಮಾರೇ ಮುಗ ಬಾಪದು ಹೆಜ್ಜೆ ಈ ದಯಗಿಂದ ಅಭಿಮಾನಕ್ಲು ನಮ್ಮನ್ನು ಏತ್ ಮೆಟ್ಟು ಮೋಕ್ಯಾಡ್ ತೂಪರ್ ಆತ್ ಟೈಮ್ಲ ಎಂಕ್ಲು ಸೀನ್ ಬರಿಯರ್ನೆ ಪ್ರಯತ್ನ ಮಲ್ಪ ಆ ಮೂವಿಡು ಮಲ್ಪಾಡು ಆ ವೇಷ ಮಲ್ಪಾಡು ಜನಕ್ಕಲೆ ಖುಷಿ ಆಪುಂದಾಣ ನಮ್ಮ ರೆಡಿ ಅಂಚಾದ ನೆಟ್ ಮೂವಿಡು ಅವು ಮಾತ್ರ ಅರ್ಥ ಕೂಡ ಅಂಚಿನ ಋಷಿ ಒಂಜಿ ಸ್ವಾಮೀಜಿನ ಏಸ ಪಾಡು ಸಮೇತ ಕುಳ್ಳಾದ ವಾವಾ ನಮ್ಮನೆ ಏಸ ಪಿರ ಲವ್ ಮಲ್ಪುನು ಇಂದು ಪ್ರಾಯ ಲವ್ ಮಲ್ಪುನಗಣ ಏನು ಲವ್ ಮಲ್ತು ನನ್ನ ದಾಯ ಬಜ್ಜೆ ಗುದ್ದಾರನ ಹೆಂಗೆ ಬೋಡ ಒಬ್ರ ಒಂಚೂರು ನಮ್ಮ ಮಿತ್ತ ಒಂಚೂರು ಬೆಚ್ಚುಂಡು ಐಕೊಬ್ರ ಮಣ್ಪಾವಣಿ ಸೂರಜ್ ಶೆಟ್ಟಿ ನಮ್ಮನ್ನು ಜನಕ್ಕಳು ಅಂಚೆ ಒಯ್ಪುಂಡು ಒಯ್ಪಾಡು ನಮ್ಮನ್ನು ಅಂಚೆ ಒಯ್ಪುಜೇರು ಮಣ್ಣಕ್ಕಲೆಗಳ ಗೊತ್ತುಂಡು ಈ ಜನ ದಾಳ ಸುಖ ಇಜ್ಜಿ ಇನ್ನ ಜನ ಲವ್ ಮಲ್ತನ್ನ ನನ್ನ ಆಪುಣ ಪೋಪುಣ ದಾಳ ಇಜ್ಜಿ ಅಂಚೆ ಮಾತ್ರ ಮಣ್ಪಾವಣಿ ನನ್ನ ಇಂಚಿನ ಕೇಂದ್ರ ಇತ್ತನ ಮಾತ್ರ ಅರಡಕೇನುಡು ಎಂಡಕೇನು ಹತ್ತು ನಾನು ವೇಷ ಪಾಡ್ತೀನಿ ಮಾತ್ರ ಏನನ್ನು ಮಲ್ಪಾವಣಿ ಹಾಕಲಿ ಏನು ಮಲ್ಪುಣಿ ಹಾಕಿ ಓಕೆ ಇದು ಅರವಿಂದನ್ನೇ ವರ್ಕ್ ಮಾಡ್ಬೇನೆ ಮಸ್ತ್ ಖುಷಿತ ವಿಷಯ ದಯಪನ್ನಾಗ ದ ಸೀನ್ ಸ್ಕ್ರಿಪ್ಟ್ ಬರೀನಾಗ ಅರವಿಂದನಾಗ ದಾದ ಕ್ಯಾರೆಕ್ಟರ್ ಮನ್ಪುಂಡು ಅರವಿಂದನ್ ಎಂಟ್ರಿ ಇಂಚ ಬಂಡ ಪ್ಲಾನ್ ಮಂತದೇ ಒಂದು ಪುಂಡು ಇಂದು ಅರವಿಂದನ್ನೇ ಮಂತನೆ ಎಟ್ಟೆ ಬೊಕ್ಕ ಅರವಿಂದನಾಗ ದಾಯ ಈತ ವೇಷ ಅಂದ ಪನ್ನಾಗ
ಓ ವೇಷ ಪನ್ನ ಅರವಿಂದನ್ನ ಸೂಟೇಬಲ್ ವಾ ಕ್ಯಾರೆಕ್ಟರ್ ಕೊಂಡಲ್ಲ ಮನ್ಪೇರ ಅರವಿಂದನ್ನ ಮಾತ್ರ ಕೆಪಾಸಿಟಿ ದೊಡ್ಡ ಅಂಚ ಮನ್ಪೇರ ಪನ್ನಾಗ ಜನಕ್ಲಿಗೆ ಆ ಕ್ಯಾರೆಕ್ಟರ್ ಜನಕ್ಕಿತ್ತ ನಮ್ಮ ತೂಯಿನೆಟ್ಟು ಇಂಗ್ಲೀಷ್ ಪೂರಲ್ಲ ನಂತ ಪನ್ನ ಲಾಸ್ಟ್ ಕೊಂಚಿಟ್ಟು ಒಂಜಿ ಜಮ್ಮನ್ ಸೀನ್ ಉಂಡು ಎಂಗ್ಲ ಇರ ಅರವಿಂದನ ಪೂರ ನಾ ಹತ್ತು ಶೋಕದ ಜಮ್ ಅಂತ ಜನಕ್ಲು ಐಕ್ಲ ವೀಸಲ್ ಬಾಡಂದಿತ್ತೇನೆ ಕ್ಲೈಮ್ಯಾಕ್ಸ್ ಅಣ್ಣ ಮಸ್ತ್ ಖುಷಿ ಅವ್ನು ಅರವಿಂದ ವರ್ಕ್ ಮಾಡ್ಬಾರ್ದು ಪನ್ನಾಗ ಬನ್ನ ಕರೆಕ್ಟ್ ಟೈಮ್ ಬರ್ಪೇರು ಬುಕ್ ಹಿಡ್ದು ಅನ್ನ ವರ್ಕ್ಲ ನೀಟ್ ಬನ್ನಾರು ಸ್ಕ್ರಿಪ್ಟ್ ಮನ್ಪನ ಥಿಂಗ್ ಮನ್ಪೇರು ಬನ್ನಾಗ ಸೂರಜಿಂದು ಬೊಡ್ಚನಲ್ಲಿ ಇಜ್ಜದ ಡಬಲ್ ಮೀನಲ್ಲಿ ಇಜ್ಜತ್ತ ನೀಟ್ ಅದು ಫ್ಯಾಮಿಲಿಗೆ ಇಷ್ಟ ಆಗ್ಬೋಡು ಫ್ಯಾಮಿಲಿಗಳು ತೂಡು ದಯಪನ್ ನಮಕ್ ಜನಕ್ಲು ಫ್ಯಾಮಿಲಿದೆಲ್ಲ ತೊಂದರೆ ಇರಬಲ್ಲಿ ಬನ್ನ ತೂನಕ್ಲು ಬೇಜಾರ ಇರಬಲ್ಲಿ ಆ ಶೋಕದ ನೆಟ್ ವರ್ಪನ ಡಿಸ್ಕಷನ್ ಮಂತದೆ ಮನ್ಪುನ ಅಂಚದ ಅರವಿನೊಟ್ಟಿಗೆ ವರ್ಕ್ ಮಾಡ್ಕೊಂಡು ಮಸ್ತ್ ಖುಷಿ ಆಪುಂಡು ಅಂಚೆ ನಿತ್ಯ ಭೋಜನೆ ಬೈದಿರು ನವರಸ ನಾಯಕ ಭೋಜನ ಮಸ್ತ್ ಭೋಜನ ಬಲೆ ಇದು ಭೋಜನ ಬಿದಿರು ನೆಟ್ ಅರವಿಂದನಾಗ ಭೋಜನಾಗ ಅರವಿಂದನ ವಿಲನ್ ನೆಟ್ ಇದು ಭೋಜನ ಮಾತರೆಲ್ಲ ನಮಸ್ಕಾರ. ಎಂಕ್ಲಿಗೆ ಕುಲೇಕಲ್ನ ಮದ್ನೆ ಇಂಗ್ಲೀಷ್ ಪನ್ನಗ ಒಂಜಿ ಬಾರಿ ಜಾತ್ರೆ ಮಹೋತ್ಸವ ಎಲ್ಲ ಕಾತನೆ ಜಾತ್ರೆನೆ ಪನ್ನಗ ಈ ಜಾತ್ರೆ ಪೋಂಡದಾದ ಮಾತುಂಡು ಪೂರ ಈ ಫಿಲ್ಮ್ ಉಂಡು. ಒಂಜಿ ಹೋಟೆಲ್ ಪೋನಾಗ ಕೆಲವು ಸರಿ ಕೆಲವು ಹೋಟೆಲ್ ಗೂಳಿ ಬಜ್ಜಿ ಹಪ್ಪುಂಡು, ಚಟ್ಟ ಮಾಡಿ ಹಪ್ಪುಂಡು, ನೀರುಳ್ಳಿ ಬಜ್ಜಿ ಹಪ್ಪುಂಡು, ಅಂಬಡಿ ಹಪ್ಪುಂಡು, ಮಸಾಲೆ ದೋಸೆ, ತುಪ್ಪ ದೋಸೆ ಪೂರ ಹಪ್ಪುಂಡು. ನಂಗೆ ಓಡ್ತೀನಿ ಇಂಜಿನ ಮಾತುಂಡು ಅವು ಪೂರ ಇಂಗ್ಲೀಷ್ ಚಿತ್ರೋಡುಂಡು, ಇಂಗ್ಲೀಷ್ ಫಿಲ್ಮೋಡುಂಡು. ಲೇಪನಾಗ ತೆಲಿಕೆದ ಬರ್ಸನೆ ಈ ಚಿತ್ರೋಡುಂಡು ಪನಿಯರೆ ಮಸ್ತ್ ಖುಷಿ ಆಪುನು. ಐತೊಟ್ಟಿಗೆ ಕುಲೇಕಲ್ನ ಮದ್ನೆ ಮಲ್ಪನ ಸಂಪ್ರದಾಯ ಒಂದು ನಮ್ಮ ತುಳುನಾಡು ಮಾತ ಕೊಡಿಲ್ಲ ಇತ್ತಿನ ಐನು ಎಂಚ ಮಲ್ಪನು ಎಂಚ ದಾದ ಮಲ್ಪೋಡು ಎಂಚ ಮಲ್ಪೋಡು ನಿನ್ನ ಸಂಪ್ರದಾಯ ಏರಿಯಾಗಳು ನಿಜವಾಗ್ಲೂ ಗೊತ್ತಿತ್ತು. ಕೆಲವರಿಗೆ ಗೊತ್ತು, ಕೆಲವರಿಗೆ ಗೊತ್ತುಂಟು. ಅಂಡ್ ಅದು ಎಂಚ ಈ ಪರಂಪರೆ ಈ ಸಂಪ್ರದಾಯನು ಎಂಚ ಮಲ್ತೊಂದುಲ್ಲೇರು ಕುಲೇಕಲ ಮದ್ನೆ ಬಂದಿನ ರೀತಿ ಎಂಡೆ ಈ ಮೆಸೇಜಿ ಈ ಚಿತ್ರೋಡುಂಡು. ಐತೊಟ್ಟಿಗೆ ತೆಲಿಕೆ ಬೋಡಾಯಿನಾಥ ಬಂಜಾರ ತೆಲಿಕೆ ಇಂಕ್ಲಿಗೆ ಶೂಟಿಂಗ್ ಮಲ್ಪನಾಗನೆ ಮಸ್ತ್ ಇಂಕ್ಲು ಖುಷಿಟೆ ಶೂಟಿಂಗ್ ಮಲ್ದ ಮಸ್ತ್ ಖುಷಿಯಾವಂತುಂಡು. ಮಾತೆರ್ಲ ತೂಲೆ ಆಶೀರ್ವಾದ ಮಲ್ಪಲೆ ಸುರಾಜ್. ಅಂಚನೆ ಅರವಿಂದ್ ಬೌಳರ್, ಓಂ ಮಂಜೂರ್, ನವೀನ್ ಮಕ್ಕಳ ಮೂಜಿ ಜಂತೆಲ್ಲ ಕಾಂಬಿನೇಷನ್ ಮಸ್ತ್ ಪಿಕ್ಚರ್ ಬೈದಿದೆ. ನೆರ್ದುಂಬಲ ಸುಮಾರು ಪಿಕ್ಚರ್ ಒಟ್ಟಿಗೆ ಆಕ್ಟ್ ಮಲ್ದೇರಿ. ಆಂಡ ಈ ಸಿನಿಮಾಡು ಒಂಜಿ ವಿಶೇಷವಾದ ಮೂಜ್ ಜಂತರ ಪಾತ್ರಲ ಒಂಜೇ ಲೆವೆಲ್ ಉಂಟು. ಎರೆಗ್ಲ ಪಂಡ್ರಾಪಜಿ ಭೋಜರಾಜಿ ನ ರೋಲ್ ಎಲ್ಲಿಯ ಪಟೀಲ್ನ ರೋಲ್ ಎಲ್ಲಿಯ ಮೂಜ್ ಜನ ಒಂಜೇ ಲೆವೆಲ್. ಆನ ಮೂಜ್ ಜನಲ ಈಕ್ವಲ್ ಒಂಜಿ ಒಂದು ಕೊಡ್ತಾರೆ ಆ ಸಿನಿಮಾಗೂ. ಮೂಜ್ ಜಂತರ ಇಂಪಾರ್ಟೆಂಟ್ ರೋಲ್ ದಯಪಂಡ ನಮ್ಮ ದಕ್ಷಿಣ ಕನ್ನಡ ಏರ್ಲ ಕೇನುಜೇರು ಅವು ಇದಮುಟ ಬೈಜಿ ಹೀರೋ ಏರ್ ಅಂದು ಕೇನುಜೇರು ಅರವಿಂದ್ ಉಲ್ಲೇರ, ಒಮಂಜುಲ್ಲೇರ, ಪಟೀಲ್ ಉಲ್ಲೇರ ಅವು ನನಾತ್ ನಿಕುಲು ಅವನು ವರಿಪೋಡು ಈ ವರ್ಷ ವರ್ಷ ನಿಕುಲು ಈ ಇಂಡಸ್ಟ್ರಿ ಉಲ್ಲಾರೆ. ಐ ಥಿಂಕ್ 15 ವರ್ಷ ಆಯ್ತು ಸಿನಿಮಾಡು. 15 ವರ್ಷ నుంచి ಅವು ಒಂಜಿ ಲೆವೆಲ್ ಮೇಂಟೈನ್ ಮಲ್ಪುಂಡು ಪಂಡ ಅವು ಆತ ಈಸಿ ಆತ್. ಯಾನ್ ಇನ್ನೆಂಕ್ ಕಾಂಡೆ ವಿಜಯಲಕ್ಷ್ಮಿ ಸಿಂಗ್ ಫೋನ್ ಮಾಡ್ತೇನೆ, ಬಾಬು ಸಿಂಗ್ ಮೂಲ್ ಬತ್ತಿದ್ದಾರೆ ಮಧ್ಯಾಹ್ನ ಮಲ್ಲ ಡೈರೆಕ್ಟರ್ ಅಕುಲು ಜಗದೀಶ್ ಪೂರ ಪಿಕ್ಚರ್ ದಾಖಲೆ ಭಾರಿ ಖುಷಿ ನನಗೆ ಪಿಕ್ಚರ್. ಅರ್ಬಂಡೆ ಹರೀಶ್ ಅವರೇ ನಾವು ಆಡಿಯನ್ಸ್ ಎಲ್ಲ ತುಂಬ ಎಂಜಾಯ್ ಮಾಡ್ತಿದ್ರು. ಬಟ್ ನಿಮ್ಮಲ್ಲಿ ಅವರೇ 3 ಹೀರೋಗಳು ಸಿನಿಮಾದಲ್ಲಿ. ಹೀರೋ ಸಿನಿಮಾದಲ್ಲಿ ಅಗತ್ಯಿಲ್ಲ, ಬಟ್ ಅವ್ರು ಹೇಳಿದ್ರು ಅಂಬರ್ ಮತ್ತೆ ಹುಡುಗಿ, ಹೊಸ ಹುಡುಗಿಯ ನವ್ಯ ತುಂಬ ಚೆನ್ನಾಗಿ ಆಕ್ಟ್ ಮಾಡಿದ್ದಾರೆ. ಒಂದು ನೆಕ್ಸ್ಟ್ ಲೆವೆಲ್ ಸಿನಿಮಾ ಇದು, ನೀವು ಮಾಡಿದ ಸಿನಿಮಾ ನೆಕ್ಸ್ಟ್ ಲೆವೆಲ್. ಅಂಡ್ ಇದು ಕಾನ್ಸೆಪ್ಟ್ ಕೂಡ ಒಂದು ಹೊಸ ಕಾನ್ಸೆಪ್ಟ್, ಒಂದು ರಿಸ್ಕ್ ತಗೊಂಡು ನೀವು ಕಾನ್ಸೆಪ್ಟ್ ಮಾಡಿದ್ರಿ. ಜನ ಕೂಲೆ ಮದುವೆ ಅಕ್ಸೆಪ್ಟ್ ಮಾಡ್ತಾರಾ ಇಲ್ಲ ಅಂತ ಪಂಡ್ರೆ ಆಪುಜಿ ಪಂಡ ಕುಲೆತ ಮದ್ಮೇತೆ ಒಬ್ಬರು ಏರೆಗ್ ಬೋರ್ಡು ಅವು ಸುರೇಶ್ ಶೆಟ್ಟಿನ ಆ ಕಾನ್ಸೆಪ್ಟ್ ಪತ್ತೊಂಬತ್ತೇರಿ ಹೆಂಗೆ ಖುಷಿಯಾಣಿ ಅನೆಗ್ರಿಯೆ ಅಂಚೆ ನಮ್ಮ ಮಾರ್ಕೆಟಿಂಗ್ಲ ಈ ಸರಿ ಕುಲೆತ ಮಿತ್ತೆದಿದ್ದು ಮಾರ್ಕೆಟಿಂಗ್ ಮಲ್ತಾರೆ ಅವಳ ಜನರು ಎಕ್ಸೆಪ್ಟ್ ಮಾಡ್ತಾರೆ. ಅಂಚದುಪ್ಪನಾಗ ಪಿಕ್ಚರ್ ಎಡ್ಡೆ ನಡ್ತೊಂಡು ಎಂಕುಲು ಇನ್ನು ಫೇಸ್ಬುಕ್ ಲೈವ್ ಬರೋ ಕಾರಣ ಪಂಡ ಇತ್ತೆ ಸಿನಿಮಾದ ಖಾಲಿ 3 ದಿನ ಅಡ್ಡೆ ಪೋಂದುಂಡು. ಒಂದು ಸಿನಿಮಾ ನನ್ನ ನಿಕಲು 100 ದಿನ ನಡಪೋಡು ಅವೇ ಎಂಕಲ್ನ ಪೂರ ಯಾ ನಿರ್ಮಾಪಕ ಅದು, ಆರ್ಟಿಸ್ಟ್ ಅದು, ಡೈರೆಕ್ಟರ್ ಅದು ಪೂರ ನಿಕಲ್ ರಿಕ್ವೆಸ್ಟ್ ಮಲ್ಪನು ಥಿಯೇಟರ್ ಬಲೆ ಸಿನಿಮಾ ತೂಲೆ
ఒక పూర నికల ఫ్యామిలీ నకల లెతంబలే అని అన్కేననే అరందెన్న ಈ ಮೂವಿದ ಬಗ್ಗೆ ಪಾತ್ರ ಇಡೀ ದಿನ ಕುಳಿದು ಪಾತ್ರದಿಂದ ಶೂಟಿಂಗ್ ಸ್ಪಾಟೆಡ್ ಎಂಕಲ್ ಮಾತ ಒಟ್ಟು ಸೇರ್ನಾಗ ಇಜ್ಜಿನಲ್ಲ ದಾಗಿಂದ ಒರಿಯನೊರಿಯ ಬುಡದು ಕುಲ್ಲೆರ ಆಪುಜಿ ಆ ರೀತಿದ ಒಂಜಿ ಫ್ರೆಂಡ್ಶಿಪ್ ಎಂಕಲ್ ಉಲ್ಲ ಇಡ್ಕೊಂಡು ಒಂಜಿ ರೆಡ್ಡನೆತ್ತ ಇಂಜಿನ ಅಂದಿಕೆಂಡ ಏನನ್ನು ಮಂಗೆ ಮಲ್ಪೊಡುಂದಾಂಡ ಅವು ನವಿಂಡಿ ಪಡೀಲೆ ಬರೋಡು ಒಂಜಿ ಕ್ರಮ ಸೂರಜ್ನ ಎನ್ನತ್ ಎಕ್ಕ ಸಾಕೊಡ್ಲ ಪೊಣ್ಣು ಲಾಸೆ ಪೋಡಾದು ಏನನ್ನು ಮರಳು ಕಟ್ಟಾದು ನವೀನೇನೇ ಕೊನಪುಣಿ ಹಂಚಿ ಕೊನದು ಏನೋ ಬುರಿದು ನಿರ್ಸಾಂತಾನ ಮಲ್ತದು ಏನೋ ಬಿಡ್ಕೊಂಡು ನೆಟ್ ಡೈಲಾಗ್ ಹಾಕಲ ಐತೆ ತೋಡು ಡೈಲಾಗ್ ನೆಟ್ ಮಾಡ್ಬೋದು ನೆಟ್ಲ ಸೇಮ್ ಅಂಚೆನಿ ಎನ್ನ ಪ್ರಾಬ್ಲಮ್ ಸ್ಟಾರ್ಟ್ ಅನ್ನಕ ನವೀನ್ ಬಡಿನ ಎಂಟ್ರಿ ಆಪ ಒಕ್ಕ ಎನ್ನನ್ನು ಕೊನಪುಣಿ ಕಾಸು ಖರ್ಚು ಮನ್ಪೇರ್ನಿ ಕೊನಪುಣಿ ನೆಟ್ಲ ಅಂಚೆನೆ ಸೇಮ್ ನಿಜವಾದ ಎಂಚಿನ ಅಂದಿಗೆ ನೆಟ್ ಡಿಫ್ರೆಂಟ್ ಐಕಲ ನೆಕ್ಕಲ ಅಜಗಜಾಂತರ ಉಂಟು ಐಟ್ ಇಂಜಿನ ಅಂದಿಗೆ ಐಟ್ ಆನಮ್ನೆ ನನ್ನ ಕೋಲ ಕಟ್ಟದಿಜ್ಜಿ ನಾನು ದುಬೈ ಹಿಡಿದು ಬೈದಿನ ಆತೆ ದುಬೈ ಹಿಡಿದು ಬೈದಿನ ಕಾನ್ಸೆಪ್ಟ್ ಉಂದಿ ನಾನು ಮೂಲೆ ಉಪ್ಪುನಿ ಮೂಲಿತ್ತನ್ನಲ್ಲ ಏನು ನಾನು ಬೋಳ್ಸವನ ನವಿಂಡಿ ಪಡಿನ ಬೊಕ್ಕ ರೌಡಿಸಮ್ ತುಚ್ಪವನ ನಿಜವಾದ ನಾನು ಬೇತ ಮೂವಿಡಿ ರೌಡಿಸಮ್ ಮತ್ತು ಪೆಟ್ಟೆ ತಿಂತೀನಿ ನಾನು ಎಕ್ಕ ಸಾಕೋಡು ಪೂರ ಪೆಟ್ಟು ತಿಂತೀನಿ ನೆಟ್ ಅಂಚತ್ತೆ ನೆಟ್ ಎಂಕಲ್ಲ ಪೆಟ್ಟಿಗೆ ರೆಡಿ ಇದಾಗಂದಿಗೆಂಡ ಒಂಜಿ ಪೆಟ್ಟದ ಸೀನ್ ಉಂಡು ಪೂರ ಸೊಂಟೆನ್ ಬತ್ತೊಂದು ಅಕಲ್ಲ ಎಂಕಲ್ಲ ಒಟ್ಟು ಕೊರಿಯರ್ನೆ ಅವು ಫಸ್ಟ್ ಕಾನ್ಸೆಪ್ಟ್ ನಾನು ಬೇತೆ ಮೂವಿಡ್ ಒಯ್ಟ್ಲ ಮಲ್ತಿಜ್ಜೆ ಅಂಚಿನ ಒಂಜಿ ಬೊಕ್ಕ ಈ ಕುಲೆಕ್ ಮದ್ಮೆ ಬಂದ್ಬಿನ ಅವು ನಮ್ಮ ನೆಟ್ಟು ತುಳುನಾಡು ನಿಜವಾದ ಉಂಡು ಕುಲೆ ಮದ್ಮೆ ಅಲ್ಪುನಾಗೆ ಅವು ಮನೆಟ್ಟು ದೀದು ಇಂಚಿನ ಪುರ ಕ್ರಮ ಮಲ್ಪೇರು ಎಂಕಲ್ ನೆಟ್ಲ ಮಲ್ತದೆ ಎಂಕಲ್ನ ಸಂಬಂಧದ ಆತು ನಂಗೆ ತೆಲಿಕೆ ಉಳ್ಳೆಕ್ ಜೀವತ್ತಿನಾಗೆ ಮದ್ಮೆ ಅನ್ಪೇರೆ ಮುಳು ಕಾಸಿಜ್ಜಿ ಮಾರ್ರೆ ಮುಗುಳು ಕುಲೆಕ್ ಮದ್ಮೆ ಅನ್ಪೇರೆ ಬಿದ್ದ ಆಯ್ತು ಎಂಜಿನ ಅಂದಿಗೆ ಆಯ್ತು ನಿಜವಾದ ಮುಕ್ಕುಲು ಜನ ಕುಲ್ಲೇರೆಜ್ಜಿ ಅವ್ರಡ್ಡು ಮನೆಟ್ಟು ಐಗೆ ಬೋಡ್ತಿನ ವಸ್ತುಲೇನು ಮಾತ ಅವ್ರಡ್ಡು ಬೊಂಬೆ ಎಂದು ಪಾಪೆದ ಲೆಕ್ಕ ಆ ಪಾಪೆಯನ್ನು ದೀದು ಐಗೆ ಬೋಡಿನ ಸೀರೆ ಕರಿಯಮಣಿ ಅವು ಪೂರ ರೋಲ್ಡ್ ಗೋಲ್ಡಿ ಓಲ ಒರಿಜಿನಲ್ ಇಜ್ಜಿ ಜಿನ ಕುಲ್ಲೆ ತಪ್ಪುದಾರ ಮುಕ್ಕಲು ಬರ್ತಾವ ಪೋತೀರಂಚಿ ಮೊಕ್ಕ ಆ ಸೀರೆ ಅಲ್ಲ ಅವು 20 ರೂಪಾಯಿ ತಾನೆ ಹೆಚ್ಚದ ಸೀರೆ ಹತ್ತವು ಒಂದು 200 ರೂಪಾಯಿದ ಉಳ್ಳಾಯ್ದನ ಸೀರೆ ತಂದೆ ಹಂಚಿನೇನು ಮಾತದೀದು ಮೊಕ್ಕ ಐಕ ಹನಿಮೂನ್ ಇಜ್ಜಿ ನೆಟ್ ಹನಿಮೂನ್ ಕೊನೋಲಿ ನೆಟ್ ಬಂಡ ರಡ್ಡಲ್ಲ ಹಂಚಿನೇ ಕುಲ್ಲುದೀನಿ ಹನಿಮೂನ್ ಪೋತಲಿ ಅವರ ಉಳಾಯ್ ಪೋತಿರ್ಪಿದೆ ಬೇದ್ರೆ ಗೊತ್ತಿಜ್ಜಿ ಪೋತೇರಾದ ಹಂಚಿನ ಕಾನ್ಸೆಪ್ಟು ಜನಕುಲೆ ತುಯರ್ ನಿಜವಾದ ಡಿಫ್ರೆಂಟ್ ಜನಕುಲೆಗೆ ನಮ್ಮತ್ತು ಒಯ್ನಾನೇ ತೂಪನೇ ಹಿಡ್ದಿಲ್ಲ ಪೊಸತ್ತು ಮಾತ ಬೋರ್ಡು ಅಂಡ ಪೊಸತ್ತು ಮಲ್ಪುನಾಗ ನಮ್ಮ ಹಾಸ್ಯ ಬೋಡದ ಮಲ್ಪುವ ಆಂಡ ಇನ್ನು ನಮ್ಮ ಇಟ್ಟು ತಪ್ಪು ನಾಡ್ನತ್ತು ಅವು ತಪ್ಪು ಅಂದತ್ತವು ಹಾಸ್ಯ ಬೋಡದು ಐನೊಂಜಿ ಕೊಡ್ತೀರಿ ನಮ್ಮ ಇಟ್ಟಿದ್ದೆ ಕುಲದ ಮದ್ಮೆ ಅಂದ್ಕೊಂಡ ಕೆಲವರು ಪನಿಯರ್ಲೆ ಅವು ಅಂಚ ಮತ ಉಂಡ ಅಂದತ್ತು ಉಂಡ ಅಂತ ತೆರಿಯೋ ನೋಡಿ ಬೇತಾಗ್ಲಿಕ್ಕೇನು ಅಪ್ಪ ಗೊತ್ತಾಪ ನಾವು ಹೆಚ್ಚಿನ ಅಂಶ ಈ ವಿಷಯ ಉಂಡು ತೋಜರು ಇಜಿಂದ ಮಲ್ಪುಯರ ಅಂಚಾದ ನಿಜವಾದ ಹಾಸ್ಯ ಬಡದು ಕೆಲವು ಸೀನ್ ಕ್ರಿಯೇಟ್ ಮಾಡಿದ್ವಿ ನಾವು ಅಂಚಾದ ಈ ಮೂವಿನ ಜನಕ್ಕಳು ಜಿಂಜ ಎಂಜಾಯ್ ಮಲ್ತೊಂದುಲ್ಲೇರು ಐ ಕೇರ್ಲ ಅಡ್ಡಿಗೆ ಪೋಚೇರ್ಲ ಯಾಕೆಂದ್ರೆ ಒಂಜಿ ಮೂವಿ ಮಲ್ಪೊಡುಂದ ಜಿಂಜ ಬಂಗ ಉಂಟು ಮೂವಿ ಮಲ್ಪರ ಸುಲಭ ಇಜ್ಜಿ ಏತೋ ಲಕ್ಷಗಟ್ಲೆ ದಿನ ರಾತ್ರಿ ಐತ ಬಗ್ಗೆ ಒಂಜಿ ಸ್ಕ್ರಿಪ್ಟ್ ಬರೆಯೋಡುಂದಾಂಡ ಏತ್ ಟೈಮ್ ದುಂಬು ಕುಲ್ಲು ದುಪ್ಪುರು ಆಗ್ಲಿ ಸ್ಕ್ರಿಪ್ಟ್ ವರ್ಕ್ಗೆ ಆ ಹಿಡ್ದು ನಮಕ್ ಮೂವಿಗೆ ಡೇಟ್ ಕೊರ್ಪುನ ಬಡ ತಂದಾಂಡ ಲೊಕೇಶನ್ ತೂಪುನ ಐದು ಪಕ್ಕ ಮೂವಿದ ಶೂಟಿಂಗ್ ಸ್ಟಾರ್ಟ್ ಆದ 1 ತಿಂಗಳ 1.5 ತಿಂಗಳ ಶೂಟಿಂಗ್ ಡುಪ್ಪುವ ಐದು ಪಕ್ಕ ಎಡಿಟಿಂಗ್ ಡಬ್ಬಿಂಗ್ ಕಲರಿಂಗ್ ಒಂದು ಅವು ಒಂದು ಸುಮಾರು ಬೇಲೆ ಉಂಟು ಐದು ಪಕ್ಕ ನಮ್ಮ ಮಕ್ಕಳು ತೂನಾಗ ತೂ ಅಂದೆ ಏರಾಣ ಒರಿಯ ಪಂಡೆ ಅಂದನ ಐನೇದೆತ್ತು ವಾಟ್ಸಪ್ ಆಡ್ನಿ ಬೊಡ್ಚಾದಿನ ಮಲ್ಪುನಿ ತಪ್ಪು ಅಂದೆ ಮಲ್ಪುನಿ ನಾನು ಎಂಚಿನ ಇತ್ತನಲ್ಲ ಎಂಕ್ಲ ಮಿತ್ತು ಮೋಕ್ಯದೀದು ತುಳು ಮೂವಿಗೆ ಸಪೋರ್ಟ್ ಮಲ್ಪಲಿ ತುಳು ಮೂವಿ ನಮ್ಮ ಮಕ್ಕಳು ಮಲ್ಪುನೆ ಭಾಷೆದ ಮಿತ್ತ ಅಭಿಮಾನದೀದು ತುಳು ಭಾಷೆದ ಮಿತ್ತದ ಹೇಗೆಂದ ತುಳು ಭಾಷೆ ಇತ್ತು ಒರಿದಿನಿಂದಾಂಡ ಒಂಜಿ ಯಕ್ಷಗಾನಡು ಒಂಜಿ ರಂಗಭೂಮಿಡು ಒಂಜಿ ಚಲನಚಿತ್ರೋಡು ಅಂಚಾದ ತುಳು ಭಾಷೆದ ಮಿತ್ತ ಅಭಿಮಾನದಿ ತುಳು ಮೂವಿ ತೂಲೆ ತಂದೆ ನಮ್ಮ ಪ್ರೊಡ್ಯೂಸರ್ ಕಾಸುಪಾಡುವಿರಂದತ್ತೆ ಪ್ರೊಡ್ಯೂಸರ್ ಕಾಸುಪಾಡ್ನಿ ಆ ರಿಸ್ಕ್ ದೆತ್ತೊಂದು ಆರು ಕಾಸುಪಾಡುವಿರು ಆರ ಸುರೂಟರಿಗೆ ಅಭಿಮಾನ ಇತ್ತಿನೇಟತ್ತೆ ಕಾಸುಪಾಡ್ನಿ
ಅಂಚದ ಆ ಕಾಚು ಬರೋಡುಂದಾಂಡ ತುಳುವೇರು ಪ್ರತಿ ಒರಿಯಲ್ಲ ಸರ್ವ ಧರ್ಮದಕ್ಕಲ್ಲ ತುಳುವೇರಿಂದ ಬಂದ್ಬುಜಿ ತುಳುವೇರಿನೇಟ್ ಮಾತಿರಲ್ಲ ಬತ್ತಂದ್ರೆ ಅಂಡ ಸರ್ವ ಧರ್ಮದಕ್ಕಲ್ಲ ಮೂವಿ ತುಪ್ಪಿದಾಗಿಂದ ಇತ್ತದ ಎಂಕ್ಲ ಮೂವಿ ನಮ್ಮ ಥಿಯೇಟರ್ ಪೋನೋ ಗೊತ್ತಾಪುಂಡು ಮುಸ್ಲಿಂ ಬಾಂಧವರು ಅಯ್ಯಷ್ಟು ಉಪ್ಪೇರು ಅಂಚನೆ ಕ್ರೈಸ್ತರು ಉಪ್ಪೇರು ಅಂಚನೆ ನಮ್ಮಕ್ಳು ಎತೋಚನ ಉಳ್ಳೇರು ಅಂಚದ ಮಾತಿರಲ್ಲ ಮೂವಿ ಹಿಟ್ಟು ಮಲ್ತಂಡ ನನ್ನ ದುಂಬಗಾಕ್ಲು ಮೂವಿ ಮಲ್ಪರೆ ಸಾಧ್ಯ ತಂದು ಇಜ್ಜಿಂದಾಂಡ ಒಂಜೇಟೆ ಉಂತವೇರು ಯಾವ ಮರ್ರೆ ಪಕ್ಕಡಿದ್ರು ನಮ್ಮ ಭಾಷೆ ಎಂದು ನಮ್ಮ ಪೊಣೆಪ್ಪ ನಂಗೆ ಸಪೋರ್ಟ್ ಮಲ್ಪನಕ್ಲು ಇಜ್ಜೇರು ಅಂಚಾಯರ ಬಲ್ಲಿ ತುಳು ಮೂವಿಡ್ ಅಂಚಿನ ಎಡ್ಡೆಜ್ಜಂದಿನ ಮೂವಿ ಇತ್ತಂಡ ಡೈರೆಕ್ಟರ್ ನಿಖಲಾದೆ ಲೆಪ್ಪುಲೆ ಇಂಚಿನ ಮೂವಿ ಮಲ್ಪು ಚೆನ್ನ ಎಡ್ಡೆ ಮೂವಿ ಮಲ್ಪ ಅಪ್ಪಗ ನೆಕ್ಸ್ಟ್ ಮೂವಿ ಅಕ್ಲು ಮಲ್ಪರೆ ಬಂದಾಗ ಅಕ್ಲಾಯ್ಕೆ ತಯಾರಾದೆ ಉಪ್ಪೇರು ಅಂಚಾದ ನಿಖಲ್ಡ ಕಳಕ್ಕಳಿದ ವಿನತಿ ಇಂಚಿನ ನಮ್ಮ ತುಳು ಮೂವಿನ ಗೆಂದವನು ಏರೆಂದಿಕೆಂಡ ಅವು ನಿಖಿಲೆ ಲೆಕ್ಕಂದ್ರೆ ಕಲಾ ಪ್ರೇಕ್ಷಕರು ಇತ್ತಿಂದ ಮಾತ್ರ ಎಂಕ್ಲೆ ಲೆಕ್ಕಂದ್ರೆ ಕಲಾವಿದರು ಒರಿವೇರು ಪ್ರೊಡ್ಯೂಸರ್ ಒರಿವೇರು ಡೈರೆಕ್ಟರ್ ಒರಿವೇರು ಮಾತಿರಲ್ಲ ಇಜಿಂದಾಂಡ ಓಲಾಯ್ಚಿ. ಹಲೋ ಮಸ್ತ್ ಅಂತ ಮೆಸೇಜ್ ಬರೋದು ಫೇಸ್ಬುಕ್ ಜಸ್ಟ್ ರಫ್ಲಿ ಓದ್ ಪನ್ನೊಂದುಲ್ಲೆ ನಾಗರಾಜ್ ದುಬೈ ಮೆಸೇಜ್ ಬಂದ ಭಾರಿ ಅಡ್ಡೆ ಪಿಕ್ಚರ್ ಯಾನ ದುಬೈ ತೂತೆ ನಿಕುಲ್ಲ ತೂಡು ಬೊಕ ಮೊಹಮ್ಮದ್ ಅನೀಫನ್ ಬ್ರೋ ಲವ್ ಯು ಬಡಿಯಾ ಬಾತ್ ಹೇ ಅರವಿಂದ್ ಬ್ರೋ ಗೆಲಿರ್ ಅಂಚಂದೆ ಯು ಆರ್ ಬಡಿಯಾ ಇನ್ಸಾನ್ ಆಪ್ ಸಬ್ಕಿ ಏ ಸಕ್ಸಸ್ಫುಲ್ ಮೂವಿ ಚೈತನ್ಯ ಕೆ ಕೊಟ್ಟಾರಿ ಈ ಭೋಜರಾಜ್ ಸಾರ್ ಎಂಕುಲು ಮಸ್ತ್ ಇಷ್ಟ ಆಂಡಿಗೆ ಇರ್ನ ಪಾತ್ರಕ್ಲೆಗೆ ಅಂಚನೆ ಚೈತನ್ಯ ಇರ್ನ ಕಾಮಿಡಿಲ ಮಸ್ತ್ ಎಡ್ಡೆ ಆತಂಡ್ ಸೂರಜ್ ಸರ್ನ ಡೈರೆಕ್ಷನ್ ಆಸಮ್. ಐ ಆಮ್ ಬಿಗ್ ಫ್ಯಾನ್ ಆಫ್ ಬೋತ್ ಆಫ್ ಯು. ದೀಪಕ್ ರಾವ್ ಬಾಂಬೆ ಬೆಸ್ಟ್ ಕಾಮಿಡಿ ಇಂಗ್ಲಿಷ್ ತುಳು ಮೂವಿ. ಈಶ್ವರ್ ಲಾಲ್ ಆಲ್ ದ ಬೆಸ್ಟ್. ಹರಿಶನ್ನ ಪ್ರವೀಣ್ ಕುಮಾರ್ ಒನ್ ಆಫ್ ದ ಬೆಸ್ಟ್ ಮೂವಿ ಇನ್ ತುಳು. ದೀಪಕ್ ರಾವ್ ಬಾಕ್ಸ್ ಆಫೀಸ್ ಹಿಟ್ ಈ ಸದ. ಸುನೀಲ್ ಮಸ್ತ್ಯನ ತೋಂದಿಲ್ಲ. ಕಿರಣ್ ಶೆಟ್ಟಿ ದುಬೈಡ್ದು ಅಂಚನೆ ಡೋರ್ತಿ ಫೆರ್ನಾಂಡಿಸ್ ವಾಚಿಂಗ್. ತಿರುಪತಿ ಬೋಳಾರ್ ಅಭಿಮಾನಿ ಪ್ರವೀಣ್ ಶೆಟ್ಟಿ ಮೊಹಮ್ಮದ್ ಹನೀಫ್ ಮಸ್ತ್ ಜನ ಫೇಸ್ಬುಕ್ ತೊಗೊಂದಿಲ್ಲೇರು 100-200 ಜಾಸ್ತಿ ಕಮೆಂಟ್ಸ್ ಇತ್ತೆ. ಆಲ್ರೆಡಿ ಬೈದ 4 ಕಮೆಂಟ್ಸ್ ಬೈದೇನೆ ಎಂಗ್ಳು ಪೂರಕ್ನ ಓದರ ಅಪ್ಪಜಿ ಇತ್ತೆ ಓ ಮಂಜೂರ್ ಎರಡು ಪಾತ್ರ ಬಂದು ಇಕಡೆ ಬೋಳರ್ ಸರ್ ಪಲ್ಲೇಕನೆ ನಮ್ಮ ಈ ತುಳು ಭಾಷೆಯನ್ನು ಮೊಕ್ಕೆ ಮಲ್ಪನಂಚಿನ ಏಪಲ ಸ್ಪೀಚ್ ಇಟ್ ಸ್ಟಾರ್ಟ್ ಅನ್ನ ಪನಿ ಎರಡು ಸರ್ವಧರ್ಮದ ಅಭಿಮಾನಿ ದೇವೇರ್ನಕ್ಲಿಗೆ ಸರ್ವಧರ್ಮದ ಅಭಿಮಾನಿ ದೇವೇರ್ನಕ್ಲು ದಯ ಬಂದಾಗ ಕಲಾವಿದರೇ ಮೋಕೆ ಮಲ್ಪನು ನಮ್ಮ ತುಳು ಭಾಷೆನ ಮೋಕೆ ಮಲ್ಪನು ಸರ್ವಧರ್ಮದ ಅಭಿಮಾನಿ ದೇವೇರ್ನಕ್ಲು ಮಾತಾ ಧರ್ಮದ ಕುಲ್ಲ ನಮ್ಮ ತುಳು ಭಾಷೆನ ಮೋಕೆ ಮಲ್ಪೇರು ದಯ ಬಂದಾಗ ಮಸ್ತ್ ಜನ ನಾಟಕ ತಗೊಂಡು ನಾಟಕ ಆವಡು ನಮ್ಮ ತುಳು ಚಿತ್ರ ಆವಡು ಮಸ್ತ್ ಪ್ರೇಕ್ಷಕರು ಲೇರು ಕಲಾವಿದಾಗ ಕಣ್ಣಿಗೆ ತೋಜಿನ ದೇವೇರು ಏರ್ಪಣಂದಾಗ ಅವು ಸರ್ವಧರ್ಮದ ಅಭಿಮಾನಿ ದೇವೇರ್ನಕ್ಲು ಹಕ್ಕುಲು ದಯಂದು ಬಂದಾಗ ಇಂಗ್ಲಿಗೆ ಪ್ರತಿಯೊಂದು ವಿಚಾರಲ್ಲ ಇಂಗ್ಲಿನ ಬೇರೆ ಬೋಟದು ಇಂಗ್ಲಿನ ಆಶೀರ್ವಾದ ಮಲ್ಪನಕ್ಲು ಅಭಿಮಾನಿ ದೇವೇರ್ನಕ್ಲು ಹಕ್ಕುಲು ಇಂಗ್ಲಿಗೆ ಆಶೀರ್ವಾದ ಮಲ್ತೇರಂದಂಡ ಪ್ರತಿಯೊಂದು ಚಿತ್ರನ ತುಯ್ಯರಂದಂಡ ಐಟ್ ಕಲಾವಿದರವಡು ತಂತ್ರಜ್ಞರವಡು ನಿರ್ದೇಶಕರವಡು ಪ್ರೊಡ್ಯೂಸರ್ ನಕ್ಲು ಅವಡು ನಲ್ಲಾತ ತುಳು ಚಿತ್ರ ಮಲ್ಪೆರೆ ಅನುಕೂಲ ಆಪಡು ಅಕ್ಲ ಆಶೀರ್ವಾದ ಇಂಗ್ಲಿಗೆ ಎಪ್ಪಲ ಬೋಡು ಐತೊಟ್ಟಿಗೆ ಈ ಚಿತ್ರದ ಬಗ್ಗೆ ಪನಿಯರೆ ಮಸ್ತ್ ಖುಷಿ ಅವನುಂಡು ದಯನ್ ಬಂದಾಗ ಈ ಕಾನ್ಸೆಪ್ಟ್ ಒಂಜಿ ವಿಚಿತ್ರమైన ಕಾನ್ಸೆಪ್ಟ್. ಈ ಕಾನ್ಸೆಪ್ಟ್ ಸುರಾಜಿಗೆ ಎಂಚ ಮಂಡೆಗೆ ಎಂಚ ಸ್ವಲ್ಪ ಫ್ಲಾಶ್ ಆತನ ದೇವರಿಗೆ ಗೊತ್ತು. ಅಂತೂ ಐತೊಟ್ಟಿಗೆ ಭಾರಿ ರಿಸ್ಕ್ದ ಕಾನ್ಸೆಪ್ಟ್ ಒಂದು. ಈ ಕಾನ್ಸೆಪ್ಟ್ ಮತ್ತೊಂದು ಮಲ್ಪೋಲಿಯ ಮಲ್ಪರ ಬಲ್ಯ ಪಂಪಿನ ಚಿಂತನದೊಟ್ಟಿಗೆ ಈ ಕಾನ್ಸೆಪ್ಟ್ ಮತ್ತೊಂದು ನೆಟ್ ರಡ್ಡು ವಿಧಾನದ ವಿಚಾರ ಉಂಟು. ನನಗೆ ಒಂಜಿನದ ಅದು ನಮ್ಮ ಈ ತುಳು ಸಂಸ್ಕೃತಿ ಒಂಜಿ ಇಂಚೆ ಇಂಚ ಉಂಡು ಕುಲೇಕ ಮಧ್ಯ ಮಲ್ಪನ ಇಂಚಿನ ಉಂಡು ವಿಚಾರ ಕೆಲವು ಮಲ್ಲೆಕನೆ ಕೆಲವರಿಗೆ ಗೊತ್ತಿತ್ತು ಜಿ ಐದು ಗೊತ್ತು ಮಲ್ತಿನಡೆ ಒಂಜಿ ಗೊತ್ತು ಮಲ್ತಾರೆ ನಮ್ಮ ತುಳುನಾಡು ಅವ್ರ ಮೇಲೆ ಆ ವಿಚಾರ ಗೊತ್ತಾ ತುಳು ಕುಲತ ಮಧ್ಯ ಮಡ್ಡ ಇಂಚ ಆಯ್ತು. ಒಟ್ಟಿಗೆ ಕಾಮಿಡಿದ ಒಂಜಿ ಮಸಾಲೆ ಬಾರ್ದು ಕುಲೇಕಲ್ನ ಕೆಲವು ಅಬತಾರ ಐತೊಟ್ಟಿಗೆ ಎಂಕಲ್ನ ಕೆಲವು ಅಬತಾರ ಐನು ಸೇರಾದು ಈ ಪೊರ್ಲುದ ಕಾನ್ಸೆಪ್ಟ್ ಅನ್ನು ರೆಡಿ ಮಾಡ್ತದೆ. ಐಕ್ ಬೋಡಾಯಿನಂಚಿನ ಪಣದ ವ್ಯವಸ್ಥೆನು ಅಣ್ಣೆ ವ್ಯವಸ್ಥೆ ಮಾಡ್ತೀರಿ ಹರಿಶಣ್ಣೆ ಅವರಿಗೆ ಸುರುಕಾದ ಥ್ಯಾಂಕ್ಸ್ ಮಾಡೋಣ ಬಂದಾಗ ಈತ್ ಪೊರ್ಲದ ಪ್ರಾಡಕ್ಟ್ ಈತ್ ಪೊರ್ಲದ
ಫಿಲ್ಮುನು ಆ ಬಜೆಟ್ ತೂತುಜೇರು ಕಾಸ್ತಂದು ಚೂತುಜೇರು ನಮ್ಮ ತುಳುನಾಡದ ಪ್ರತಿಯೊಂಜಿ ಪ್ರೇಕ್ಷಕರ್ಲ ಪ್ರತಿಯೊಂಜಿ ಅಭಿಮಾನಿ ದೇವರನ್ನ ಚಿತ್ರ ಬತ್ತ ತೂನಾಗ ಆ ಭಾಷೆಡ್ಲ ಕಮ್ಮಿಯಾರ ಬಲಿ ಬಂದ್ರೆ ಒಂಜೇ ಒಂಜಿ ದೃಷ್ಟಿಕೋನದ ಇದು ಈ ಫಿಲ್ಮುಗೂ ಕಾಸನ್ನು ಖರ್ಚು ಮಲ್ದೇರು ಆತೆ ಎಡ್ಡೆ ಕ್ವಾಲಿಟಿನ ದುಷ್ಪಾದ ಕೊಡ್ತೇರು ಅಂಚರಣೆ ಕಲಾವಿದರೇನು ಪಾರತೇರು ಮಾತ ಅದ್ಭುತವಾದ ಅಭಿನಯ ಮಲ್ದಿನ ಮಸ್ತ್ ಕಲಾವಿದರು ಈ ಸ್ಕ್ರಿಪ್ಚರ್ ಉಳ್ಳೇರು ಪ್ರತಿ ಒರಿಯಲ್ನ ಪ್ರತಿ ಪಾತ್ರಲ್ನ ಐಕ್ ಎಡ್ಡೆ ಒಂಜಿ ಆ ಪಾತ್ರಗೆ ಎಡ್ಡೆ ನ್ಯಾಯ ಒದಗ ಅದು ಕೊರ್ಪಿನಂಚಿನ ಸ್ಕ್ರಿಪ್ಟ್ ರೈಟರ್ ನಕ್ಲು ಕರೆಕ್ಟ್ ಬೋಡ್ದೆ ಬಂದಾಗ ಇಂಕ್ಲಿಗೆ ಕಲಿಸಿದಾನೆ ಬಂದಾಗ ಕೆಲವು ಚಿತ್ರೋಡು ಇಂಗ್ಲಿನ್ ಪಾಡ್ನಂಡಲ್ಲ ಐಡ್ದಾಲ ಪೂಜಿ ಇಂಕ್ಲು ಒಂಜಿ ಅಪ್ಪಗ ಇಂಕ್ಲು ಮಾರ್ಮಲಾದು ಅಕ್ಲು ಪಣ್ಣಿನ ಇಂಕ್ಲು ಮಲ್ಪ ಸೀದ ಬರ್ಪ ನಿಟ್ಟದಾದ ಮನ್ನಾಗ ಇಂಕ್ಲಿ ಪಾತ್ರ ಕಲಾವಿದ ಗೆಡ್ಡೆ ಪಾತ್ರ ತಿಕ್ಕಂಡ ಎಡ್ಡೆ ಪಾತ್ರ ಗೆಡ್ಡೆ ಕಲಾವಿದ ತಿಕ್ಕೊಡು ಎಡ್ಡೆ ಕಲಾವಿದ ಗೆಡ್ಡೆ ಕ್ಯಾರೆಕ್ಟರ್ ತಿಕ್ಕೊಡು ಅವ್ರು ಅಡ್ಡಲ ಈಕ್ವಲ್ ಆದ ಕೊಡು ರಡ್ಡಲ ಇತ್ತಂದಂಡ ಒಂಜಿ ಕಲಾವಿದ ಒಂಜಿ ಪಾತ್ರ ಮಲ್ಪನಾಗ ಅವು ಆಯಾ ಅದು ಪೂಜೆ ಆಯ್ತು ಪರಕಾಯ ಪ್ರವೇಶ ಅದು ಆ ಪಾತ್ರ ಅದು ಅವು ಇಂಕ್ಲಿಗೆ ನೆಟ್ಟು ತೋಜಿದ ಬರ್ತಂದೆ ಬಂದಾಗ ಇಂಕ್ಲು ಆದಿತ್ತಜ ಇಂಕ್ಲ ಆ ಕ್ಯಾರೆಕ್ಟರ್ ಆದಿತ್ತ ಐಕಾದು ಸುರುಕಾದು ಸೂರಜ್ ಇರೆಗೆ ಥ್ಯಾಂಕ್ಸ್ ಬಂದೊಳ್ಳೆ ಬಂದಾಗ ಎಡ್ಡೆ ಪಾತ್ರನು ಪ್ರತಿಯೊಂಜಿ ಕಲಾವಿದಗಳ ಒಂಜಿ ಬತ್ತುಬೋಪಿನ ಒಂಜಿ ವರ ಬತ್ತುಬೋಪಿನ ಒಂಜಿ ಕಲಾವಿದಗಳ ಆ ಪಾತ್ರಕ್ಕೆ ಎಡ್ಡೆ ನ್ಯಾಯವಾದಾಗ ಅದು ಕೊಡ್ತೀರಿ ಎಡ್ಡೆ ಕಲಾವಿದರೇನು ಪಾಡ್ತಾರೆ ಎಡ್ಡೆ ಪಾತ್ರವನ್ನು ಸೃಷ್ಟಿ ಮತ್ತು ಕೊಡ್ತಾರೆ ಇರೆಗೆ ನಲ್ನಾಥ್ ದೇವರು ಎಡ್ಡೆ ಮಲ್ಪಾಡು ಸರ್ ನಲ್ನಾಥ್ ಹರಿಶಣ್ಣ ತುಳು ಚಿತ್ರ ಮಲ್ಪನ ಯೋಗ ಭಾಗ್ಯವನ್ನು ದೇವರಿಗೆ ಅನುಗ್ರಹ ಮಲ್ಪಾಡು ಸುರಾಜ್ ಶೆಟ್ರಿಗೆ ಎಡ್ಡೆ ಸ್ಕ್ರಿಪ್ಟ್ ನಲ್ನಾಥ್ ಹೊಸ ನಮನೆದ ಕಾನ್ಸೆಪ್ಟ್ ನಾಡ್ದು ರಿಸ್ಕ್ ತಂದು ಮಲ್ದಾರು ಐಕ ಇಂಚಿನ ಮಲ್ತಂಡಲ ತೂಪಿನಕುಲು ನಿಕುಲು ತೂಲೆ ದೇಪನಗ ನೆಟ್ಟು ವಿಮರ್ಶೆ ಮಲ್ಪರೆ ಪರೆ ಆಪುಜಿ ವಿಮರ್ಶೆ ಮಲ್ಪರೆ ಬಲ್ಲಿ ದೇಪನಗ ತುಳು ಚಿತ್ರನು ತೂದು ಗೊಂಜಾರ ತೆಲ್ತದು ಪಿದೆ ಬಲೆ ನಿಕ್ಲು ಪಾಡ್ನ ಕಾಸಿಗೆ ಪತ್ತು ನಿಕ್ಲು ತೆಲ್ತದು ಖುಷಿಟ್ ಬರ್ಪಾರು ಆತ ಪನುಲೆ ಆತಿ ದೇಪನಗ ವಿಮರ್ಶೆ ಮಲ್ಪರೆ ಪೋಂಡ ಮಸ್ತ್ ವಿಮರ್ಶೆ ಪನಗ ವಿಷಯ ಬನ್ನಿ ನಾವು ತಪ್ಪು ನಾಡಿನಾಗ್ಲಿ ಮಸ್ತ್ ತಿಕ್ಕು ಅಂಚಾದ ತಪ್ಪು ನಾಡಿನಂಚಿನ ವಿಷಯ ದಾಲಾಜಿ ಆಂಡ ತೆಲಿಪೇರಂತೂ ಮಸ್ತುಂಡು ಜೀವನೋಡು ಮಾತೆಲ್ಲ ಒರಿಯರಿ ಆಯನ ಫ್ಯಾಮಿಲಿಡ್ ಟೆನ್ಷನ್ ಉಪ್ಪುದರು ಮಂಡೆ ಬೆಚ್ಚ ಉಪ್ಪುದರು ಆ ಮಂಡೆ ಬೆಚ್ಚ ಮಾತ ಟಾಕೀಸಲ್ಲ ಬಂದಾಗ ರಿಲ್ಯಾಕ್ಸ್ ಆವೋಡು ತೆಲಿಪೋಡು ಎಂಜಾಯ್ ಮಲ್ಪೋಡು ಐತೊಟ್ಟಿಗೆ ಎಡ್ಡೆ ಮೆಸೇಜ್ ಬೋರ್ಡ್ ಬಂದಿನ ಉದ್ದೇಶೋಡು ನಮ್ಮ ಮಾತ ತುಳು ಚಿತ್ರದ ಸರ್ವಧರ್ಮದ ಅಭಿಮಾನಿ ದೇವರನ್ನ ಬರ್ಪೇರು ತೂಪೇರು ಅಕ್ಲೆ ಬೋರ್ತಿನಂಚಿನ ತೆಲಿಕೆದ ಆ ಒನಸು ತೆಲಿಕೆದ ಬರ್ಸ ಈ ಚಿತ್ರದ ಇಂಗ್ಲಿಷ್ ಚಿತ್ರಡು ತೂಲೆ ಆಶೀರ್ವಾದ ಮಲ್ಪಲೆ ಏರ್ ಮತ್ತು ತುಯ್ಯಾರು ಅಕ್ಲೆ ಪುಡೋರೆಡ ಪಲ್ಲೆ ಅಕ್ಲೇನಲ್ಲಿ ಎತ್ತೊಂದು ಬಲೆ ಈ ಚಿತ್ರನ್ ತುಲೆ ನಿರ್ದಿಯಡ್ಡೆ ಚಿತ್ರ ಸುರೇಶ್ ಶೆಟ್ರು ಹರಿಶಣ್ಣೆ ಮಲ್ಪೇರು ಅಕ್ಲೊಟ್ಟಿಗೆ ಎಂಕುಲ್ಲ ಉಲ್ಲ ನಿಕ್ಲ ಪ್ರೀತಿ ಆಶೀರ್ವಾದ ಎಪ್ಪಲ ಪೋಡು ಒಂದು ಕೇನೊಂದುಲ್ಲೆ ಅಂಚೆನೆ ಇನಿ ಮಧ್ಯಾಹ್ನ ಇನಿ ಮೇರು ರಾಜೇಂದ್ರ ಬಾಬು ಸಿಂಗ್ ಬತ್ತಿತ್ತೇರು ಇಲ್ಲಾಗ್ಲ ಕೋಡೆ ಸಿನಿಮಾ ತುಯ್ಯರಾರು ಮಲ್ಲ ಡೈರೆಕ್ಟರ್ ಕನ್ನಡದ ಹಿಂದಿಡ ಆರು ಬಾರಿ ಖುಷಿ ಅಂಡಾರು ಆರು ಒಂಜಿ ಪಾತೆರ ಬಂಡರು ಲವ್ ಸಿನಿಮಾ ಫೈಟಿಂಗ್ ದ ಸಿನಿಮಾ ಮುಂದೆ ಮಲ್ಪರೆ ಈಸಿ ಬಟ್ ಕಾಮಿಡಿ ಸಿನಿಮಾ ಮಲ್ಪ ನಾತ್ ಈಸಿ ಅತ್ತು ಆಯ್ತು ಡೈರೆಕ್ಷನ್ ಮಲ್ಪ ನಾತ್ ಈಸಿ ಅತ್ತು ತೂವರೆ ನಮಕ್ ಬಾರಿ ಖುಷಿ ಆಪುಂಡು ಕಾಮಿಡಿ ಬಂದು ಬಟ್ ಆಯ್ತಾ ಸಿನಿಮಾ ಮಲ್ಪನ ಬಾರಿ ಕಷ್ಟ ಅರೆ ಕಾಂಪ್ಲಿಮೆಂಟ್ ಮಲ್ತಾರೆ ಸುರೇಶ್ ಶೆಟ್ಟಿಗೆ ಬಾರಿ ಒಂಜಿ ಪ್ರಯತ್ನ ಮಲ್ತಾರೆ ಎಡ್ಡೆ ಸಿನಿಮಾ ಮಲ್ತಾರೆ ಅಂಚೆನೆ ಫೇಸ್ಬುಕ್ ಮಸ್ತ್ ಜನ ಲೈವ್ ಇಲ್ಲೇರು ಮಸ್ತ್ ಜನ ಮೆಸೇಜ್ಲ ಪಾಡೊಂದುಲ್ಲೇರು ಮುಲ್ತುಡು ದುಬೈ ಗಲ್ಫುಡ್ ಪೂರಕ್ಲೆಗೆ ಥ್ಯಾಂಕ್ಸ್ ಮಾಡಿದೆ ಅಲ್ ಜಾಯ್ ಬರೋಂದುಲ್ಲೇರು ಯಾನ್ coming soon to Mangalore to watch the blockbuster. Bale, welcome. Ottige Tukanamma. Anchane Praveen, Rajesh Pujari, Bokka, Suresh Pujari, Arun Dalmia, Dorothy, Praveen, Kiran, Arun, Virat, Vikas, Sunil, Masjana Tuandale, enjoy Maltandale. Undir BJP, Adda Sthala is wasting. Bakonji Rajesh Kher, bowlers are super. You are one of the best comedian actor. The best movie in Tulu film industry. We should all encourage them by watching this movie. Thank you so much. Nama.
ಜಿ ಅಂದಲ್ಲ ಪಾತ್ರೆ ಜಿ ಅರವಿಂದನೇ ಪಾತ್ರೆ ದೇವನ ಅರವಿಂದನೇ ಪಾತ್ರೆ ಮಸ್ತಾನೆ ಕಾತೊಂದೈತೆ ಮಸ್ತಾನೆ ಬಂದದ್ದು ಅರವಿಂದನೇ ದಾನೆ ಬೈಜಿ ಟಿ ವಿ ಬೈಜರು ಫೇಸ್ಬುಕ್ ವೈಕ್ಲ ಬೈಜದನ್ ಒಂದು ಬಿಸಿ ಇತ್ತೇರೆ ಅಂಚದ ಬರ್ಜೆ ಇನಿ ಬೈದೆ ಇನಿ ಪೂರ ಕಾಪುನ ಪೂರ ಕಮೆಂಟ್ಸ್ ಅಂಚೆ ಉಂಟು ಅರವಿಂದನ ಸೂಪರ್ ಅದನ್ನು ಪಿಕ್ಚರ್ ಇಡ ಅದನ್ನೇ ಅಂದೆ ಯಾಪಲ ಎನ್ನ ಡೈಲಾಗ್ ಕೆಲವರು ಕಾತೋ ಒಂದು ಪೇರು ನಿಜವಾದ ಇಂಚಿನ ಅಂತ ಕೇಂಡ ಎಂಕ್ಲಿಗೆ ಆ ಸ್ಪಾಟ್ ಡೈಲಾಗ್ ಹೊಡೆದು ಪೇರು ಆ ಸ್ಪಾಟ್ ಪನ್ಪ ಅವು ಆಪುತ್ತುಕು ನಮ್ಮ ಪ್ರಿಪೇರ್ ಆದಪ್ಪ ಒಂಜಿ ಕರೆಕ್ಟ್ ಬರೋಡು ಜಿಂದಾಂಡ ಆಡಿಯನ್ಸ್ ರಿಸೀವ್ ಮಲ್ಪಜೇರು ಪನ್ಪನು ಅವೇನು ಆ ದೂರ ಮುಗಿನು ಐದು ಪಕ್ಕ 3 ಸಾರಿ ಮಂಡೇ ಪಟ್ಟನಲ್ಲ ಆ ಡೈಲಾಗ್ ಬರ್ಪ ಸತ್ಯವಾದ ಬಂದು ನಾನು ಎತ್ತೋ ಸರ್ತಿ ಚಾನಲ್ ಕುಳ್ಳಾದ ಬಂದ್ಬಿಟ್ಟು ಅವ್ರು ನನ್ನ ಒಂದು ಡೈಲಾಗ್ ಬನ್ಲಿ ಡೈಲಾಗ್ ನನಗೆ ಯಾಪರ ಅವು ಲಾಸ್ಟ್ ಕಣ ಮುಗಿಪೇರ ಟೈಮ್ ಹಂಬಕಲಾಕದು ಹೋಗ್ಬಿಡು ಲವ್ ಸತ್ಯ ಬನ್ಪೆ ಲವ್ ಫೇಲಿಯರ್ ಆನಗ ಆಪುನ ಬೇನೆ ದಾತು ಪಡಿಕೆಡು ಕಲ್ಲಾನಗ ಸಮೇತ ಬೇನೆ ಅವಂತ ಆಡಬ್ಲಾತ್ರಿ ಇಲ್ಲ ಕೊಡೊಂಜಿ ಡೈಲಾಗ್ ಅದು ಎನ್ನ ಇಂಗ್ಲೀಷ್ ಮುಗ್ಲಿಗೆ ಅರ್ಥ ಆಪುಜಿ ಪಂಡ ಆ ಇಂಗ್ಲೀಷ್ ಹೆಂಗ್ ಬೇತ ಏರೆಗಳ ಅರ್ಥ ಆವಂದು ಅಂಚಿನ ಇಂಗ್ಲೀಷೇ ಬರಂದಿನಾಕಲ್ಲ ಇಂಗ್ಲೀಷ್ ಪಾತಿರ್ಲೆ ಬಂಡ ಆಪುಂಡ ಅಂಚ ಕರೆಕ್ಟ್ ಆತ ನಾವು ದಾಗಿನಿಗೆ ಎಂಕಲ್ನೆಟ್ ಕರೆಕ್ಟ್ ಒಂಚೂರು ಇಂಗ್ಲೀಷ್ ಪೂರತ್ ಚೂರು ನವಿಂಡಿ ಪಡಿಲ್ರಿ ಗೊತ್ತುಂಡದ ಅನ್ನ ಒಂತೆ ಪೂರತ್ ಅಣ್ಣ ಮೊಕ್ಕ ಪೂರ ಅರ್ಧಂ ಬರ್ತದನೆ ಪುಣಿ ಮೊಕ್ಕಳ ಹೀರೋ ಹೀರೋಯಿನ್ ಅಕ್ಲೆಗೆ ಇಂಗ್ಲೀಷ್ ಬರ್ರೆ ಅವು ಎಂಕಾಡು ಭೋಜಗಾವಡು ತಂದಣ್ಣ ಉಮೇಶ್ ಮಿಜಾರ್ಗಾವಡು ಮುಕ್ಕಳು ಮತ್ತೆ ಇಂಗ್ಲೀಷ್ ಇಜ್ಜೆ ಇಜ್ಜಿ ಅವು ಡೈರೆಕ್ಟರ್ ಎಂಚ ಪನ್ಪೇರು ಅಂಚ ಆ ಪೊರ್ತನು ಮಲ್ತೊಂದು ಪೋಪುಣಿ ಹೆಚ್ಚಿಂದ ಆ ಇಂಗ್ಲೀಷ್ ಬರ್ರೆ ಚಾನ್ಸ್ ಹೆಚ್ಚು ಅಂಚಿನ ಡೈರೆಕ್ಟ್ರ್ MBA ಮಲ್ತೇರಿಗೆ ಇಂಗ್ಲೀಷ್ ಇಡೆ MBA ಬಂದ ಇಂಜಿನ ಮಾತೆಲ್ಲ ಅಂಚಾದು ಇಂಗ್ಲೀಷ್ ನಿಜವಾದ ಮೂವಿ ಜನಕ್ಕೂ ಇಷ್ಟ ನಿಂಚಿನ ಅಂದಕೇಂಡ ಪಬ್ಲಿಕ್ಲ ಗೊತ್ತುಂಡು ಮುಕ್ಳ ಎಜುಕೇಶನ್ ಇತ್ತು ನಿಜವಾದ ಕಲಾವಿದಾಗ ಎಜುಕೇಶನ್ ಮುಖ್ಯ ತಂದು ಐಟ್ಲ ಕುಡಂಜಿ ಉಂಟು ಯಾಕೆಂದ ನಮಕ್ ಡಾಕ್ಟರ್ ರಾಜ್ಕುಮಾರ್ ಆರು ಏತ್ ಎಜುಕೇಶನ್ ಇತ್ತಂಡು ಅಂಡ್ ಎತ್ತೇತ್ ಮಲ್ಲ ಪಾತ್ರಲೇನು ಅರಡ ಮಲ್ಪಾದೇರು ಆರು ಮಲ್ದೇರು ಅಂಚನೆ ಮುಲ್ತ ಆರ್ಟಿಸ್ಟ್ ನಕ್ಲಿಗೆ ಇಂಗ್ಲೀಷ್ ಇಜ್ಜಿನ ಮಲ್ಲೆಜ್ಜಿ ಗೊತ್ತಿಚ್ಚಿನ ಮಲ್ಲೆಜ್ಜಿ ಆ ಇಂಗ್ಲೀಷ್ ದ ಪಾತ್ರನು ನಮ್ಮಡ ಮಲ್ಪಾದೇರತ್ತ ಐಕ್ ಎಂಕ್ಲೆ ಕಲಾವಿದರೆ ಅದು ಎಂಕ್ಲೆ ಹೆಮ್ಮೆ ಉಂಟು ಎಂಕ್ಲೆ ಖುಷಿ ಆಗ್ತದೆ ಎಂಕ್ಲೆ ಇಂಗ್ಲೀಷ್ ಅರ್ಧಂಬರ್ಧ ಪಾತ್ರನ ಜನಕ್ಕೂ ರಿಸೀವ್ ಮಲ್ಪಿರತ್ತ ಅವು ದೇವರನ್ನ ಬ್ಲೆಸ್ಸಿಂಗ್ ಎಂದು ಎಂಕ್ಲೆ ಎನ್ನುವ ನೆಟ್ ಮೂವಿಡ್ ಅಂಚೆ ನಿಜವಾದ ಎಂಕ್ಲೆಗೆ ಆ ಸೀನ್ ಬಂದಾಗ ಮತ್ತೆ ಎಂಕ್ಲ ಇನ್ನು ರಡ್ಡಾಡ್ ಸಾರಿ ಕೇಳಿ ಅವು ಇಂಜಿನ ಬನ್ನಿ ಓಟ್ ಪಂಡ ನಂಗೆ ಇನ್ನು ಪಂಡ್ರ ಆಪಿಸಿದೆ ಪಂಡ ರೆಗ್ಯುಲರ್ ಆದ ಇಂಗ್ಲೀಷ್ ಪಾತ್ರನಾಗ್ಲೆ ರೆಗ್ಯುಲರ್ ಬಂದು ಇಂಗ್ಲೀಷ್ ಆತ ಅವು ಎಲ್ಲೆಲ್ಲಿ ಶಬ್ದಗಳು ಮತ್ತೆ ಬರ್ಕೊಂಡು ಕಮ್ ಹಿಯರ್ ಗೋ ಇನ್ಸೈಡ್ ಇಂಚಿನ ಮತ್ತೆ ಬರ್ಕೊಂಡು ಫುಲ್ಲು ಕರೆಕ್ಟ್ ಇಂಗ್ಲೀಷ್ ಪಾತ್ರ ನಾವು ಬಿಲ್ಕುಲ್ ಬರ್ಪು ಎಂಕ್ಲೆ ಐಕೆ ರಡ್ಡಾಡ್ ಸಾರಿ ಒಳ್ಳೆ ತಪ್ಪನ ಹೊರ್ಚಿನ ಕೇಂದು ಎಂಕ್ಲಿ ಮಲ್ಪ ಆ ಪೊರ್ತುಗು ಮಾತ್ರ ಕೊಡೋರ ಇನ್ಗೆ ಏನ ಬಿಲ್ಕುಲ್ ಸಾಧ್ಯ ಅಂಚಿನ ಪಾತ್ರೋಲೇನು ಮಲ್ಪಾದು ಎಂಕ್ಲೆಗ್ ಪುದರ್ ಬರೋಡುಂದಾಂಡ ಎಂಕಿತ್ತೆ ಎನ್ನನೆ ಯಾನ್ ಪಾತ್ರ ಪನ್ಪುನಿಂದಾಂಡ್ಲ ಹಿಂಗ ವ್ಯಕಾಸ ಕಾವಡು ಪಿಲಿಬೈಲಿ ಯಮುನ ಕಾವಡು ಅಮೀರ್ ಪೊಲೀಸ್ ಅಂಚನೆ ಈ ಮೂವಿಡ್ ಎಡ್ಡೆ ಕ್ಯಾರೆಕ್ಟರ್ ಕೊಡುದು ನಮ್ಮನ್ನು ಲಿಫ್ಟ್ ಮನ್ಪಾದೇರಿ ಡೈರೆಕ್ಟರ್ ಅಂದಾಂಡ್ಲ ಲಿಫ್ಟ್ ಮಲ್ದಿನ ಏರಿಂದಿಗೆಂಡ ಅವು ನಿಕ್ಲೆಕ್ಕಂತಿನ ಅಭಿಮಾನ ನಕಲು ನಿಕ್ಲೆಕ್ಕಂತಿನ ಅಕ್ಲು ಇತ್ತಿನೇಟು ಮಾತ್ರ ಎಂಕಲ್ ತೋಜು ಬತ್ತಂದೆ ಈಜಿಂದಾಂಡ ತೋಜರು ಸಾಧ್ಯನಿಜ್ಜಿ ಬೊಕೊಂಜಿಂಚಿನ ಅಂದ್ ಕೇಂಡ ಈ ಮೂವಿದ ಬೆರಿಯ ಬೆಂತಿನ ಸುಮಾರು ಜನ ಒಪ್ಪೇರು ನಿಕ್ಲೆಗೆ ತೋಜಿನ ಆರ್ಟಿಸ್ಟ್ ನಕ್ಲು ಮಾತ್ರ ಡೈರೆಕ್ಟರ್ನ ಪಿರಾವುಡೆ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಸುಮಾರು ಜನ ಉಡ್ಲೇರು ಅಕ್ಲೇನು ಏರಿಗ್ಲ ಗೊತ್ತು ಪೂಜೆ ನಿಜವಾದ ಅಕ್ಲೆಲ್ಲ ಗುರ್ತ ಮಲ್ಪೋಡು ನಮ್ಮ ಏನ ಯಾಪಲ ಪಂಪ ನಮ್ಮ ಚಾನಲ್ ಲೆಪ್ಪುನಾಗ ಅಕ್ಲೆಲ್ಲ ಲೆಪ್ಪೋಡು ಯಾಕೆಂದ್ರೆ ಪ್ರತಿ ವರಿಯ ಗೊತ್ತಾಪನು ಓ ಮೇರ ಅಸಿಸ್ಟೆಂಟಾ ಅರೆಗೆ ಜನ ಅಸಿಸ್ಟೆಂಟ್ ನಕ್ಲು ಅಂಚನೆ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಒಂಜಿ ಎಂದು ಅಂಡ ಪ್ರೊಡಕ್ಷನ್ ದ ಬೇತೆನೆ ಲೈನ್ ಉಪ್ಪುಂಡು ಅಂಚನೆ ಕಾಸ್ಟ್ಯೂಮರ್ ನಕ್ಲು ಉಪ್ಪೇರು ಅಂಚನೆ ಮೇಕಪ್ ಲೈನ್ ಉಪ್ಪೇರು
ಎತ್ತೋ ಜನ ನೆಟ್ಟು ಬೆನ್ಪೇರು ಎತ್ತೋ ಜನ ಆ ಒಂಜಿ ತಿಂಗಳ ಒಂಜಾರು ತಿಂಗಳ ಈ ಪ್ರೊಡ್ಯೂಸರ್ನ ಕೈ ಹಿಡಿದು ಕೊರ್ನ ದುಡ್ಡು ನುಪ್ಪುನ್ ಪೇರು ಅಂಚಾದ್ರೆ ಈ ಮೂವಿ ಏತ್ತು ಜನಕ್ಕೆ ನುಪ್ಪು ಕೊರ್ಪುಂಡು ಮಾಡೋದು ನಿಕ್ಲೆ ಯೋಚನೆ ಮಲ್ಪಲೆ ಅಂಚದು ಆ ಮೂವಿ ಮಲ್ಪುಂಡಲ್ಲ ಜಿಂಜ ಭಂಗ ಉಂಟು ನಮ್ಮ ತೂದು ರಪ್ಪ ಪನ್ಪ ಎಂಕಿನೇ ಆತು ಇಷ್ಟ ಆಯ್ಜಿ ಇಂಚಿನ ಮಾತು ಪನ್ಪೇರು ಯಾಪಲ್ ಅಂಚ ಪಂಡ್ರೆ ಅಂದು ಪೋಡ್ಚಿದೆ ಹೇಗೆ ಏನ್ ಐಕ್ಯ ಪನ್ಪುಂಡು ಒಂಜಿ ಕೆಬಿತ ಪಾತ್ರ ಹೇಗೆ ಯಾಪಲ ಒಯ್ನ್ಲ ರಪ್ಪ ಪಂಡ್ರೆ ಬಲ್ಲಿ ಅವು ಏತ್ತು ಮನಸ್ಸು ಕೊಂಚ ಆಘಾತ ಆಪುಂಡು ಎಂಕಲ್ ಈತು ತಿನ್ನ ಒಂಜಿ ರಡ್ಡು ತಪ್ಪು ಪೇರೆ ಅವು ಅವನೇ ಪತ್ತೊಂದು ಮುಕ್ಕಳು ಇಡೀ ಫಿಲ್ಮ್ ಅಡ್ಡೇಜ್ ಪನ್ಪೇರು ಬಣ್ಣಗಾವು ಮನಸ್ಸು ಕಾದು ಅಂಚದು ಇಂಗ್ಲೀಷ್ ಮೂವಿಗೆ ಏರ್ಲ ಅಂಚ ಮಲ್ತಿದ್ದಾರೆ ಇಂಗ್ಲೀಷ್ ಮೂವಿ ತೂಯಿನಕ್ಲು ಮಾತೆಲ್ಲ ಅನ್ಕೋಡೆ ಉಜಿರೆಡ್ ಒಂಜಿ ಕಾರ್ಯಕ್ರಮ ಮಾಡುತ್ತೆ ಕಾರ್ಯಕ್ರಮ ಮಾಡೋದು ಪುನಃ ಬೆಳ್ತಂಗಡಿ ಮೂವಿ ತೂಯಿನಕ್ಲು ಎಂಗಡೆ ಬತ್ತಿತ್ತೀರಲ್ಪ ನೇತ್ರಾವತಿಗೆ ಅಪ್ಪ ಬಣ್ಣಕ್ಕೆ ಹಾಕಲ್ ಬಂಡ್ರಿ ಎಂಗಳು ಕೋಡೆ ಬಂದರೆ ಅಗಳ ಮೋನೆ ತೂನಗನೆ ಗೊತ್ತಾ ಮುಕ್ಳೆ ಮೂವಿ ಇಷ್ಟ ಆತಂದು ಒಂದು ತೆಲ್ತು ಎಂಗ್ಲೆ ಕೋಡೆ ತೆಲ್ತು ಸಾಕಾತಂಡಿ ಭಾರಿ ಮೂವಿ ಮುಖ ಎಂಡಿಂಗ್ಲ ಭಾರಿ ಶೋಕ್ ಆತರು ಮೂವಿ ಅಂಚ ಪಂಡ ಅಕ್ಕಲ್ ಪನ್ನಾಗ ಬೇತಕ್ಲೆ ಪನ್ಪಿರವು ಅಂಚ ಮಲ್ಪಲೆ ಅತ್ತಂದೆ ಮೂವಿ ಏರೆಗ ಒರಿಯ ಮಾತೆರೆಗ್ಲ ಕೆಲವರಿ ಉಪ್ಪು ಇರು ದಯಪಂಡ ಚಪ್ಪೆನ ಉಪ್ಪು ತಿಂದ ಬಂಜಿ ತಿಂಜುಂಡು ಬಿರಿಯಾನಿ ತಿಂದಿನ ಆಗ್ಲ ಬಂಜಿ ತಿಂಜುಂಡು ಅಂಡ ಬಿರಿಯಾನಿದ ರೇಟ್ ಬೇತೆ ಚಪ್ಪೆನ ಉಪ್ಪುದ ರೇಟ್ ಬೇತೆ ಅಂಚಾದ ವಿಮರ್ಶೆ ಬೇತೆ ಬೇತೆ ರೀತಿ ಉಪ್ಪುಂಡು ಅಯ್ನ ಪನ್ಪುನ ರೀತಿ ಉಂಡು ಆ ರೀತಿನ ಜನಕ್ಕಳು ಕಲ್ಪೊಡೆ ಅಪ್ಪಲ್ಲ ಅವೇನೇ ಯಾನ್ ಪನ್ಪು ಅಂಚಾದ ಇಂಗ್ಲೀಷ್ ಮೂವಿ ಸೂಪರ್ ಹಿಟ್ಟಂದೇ ಪನ್ಪೆ ಯಾನು ಖಂಡಿತವಾದ್ಲು ಪನ್ಪೆ ದಯಪಂಡ ಇಂಗ್ಲೀಷ್ ಮೂವಿ ಯಾನು ಥಿಯೇಟರ್ ದಡೆ ಬೈದಿಜಿಂದು ಕೆಲವರ ಕಮೆಂಟ್ಸ್ ಉಂಡು ಥಿಯೇಟರ್ ಬೈಜಿಂದು ಬಂಡ ಎನ್ನ ವಾಯಿಸ್ಬೋದು ಏನು ಡ್ರಾಮಾ ಮಲ್ಪರೆ ಅವಂದೆ ಮತ್ತು ಪ್ರಾಬ್ಲಮ್ ಇತ್ತು ಅಂಚಾದ ಯಾರು ಬೈದಿ ಎತ್ತಂದಿಜ್ಜಿನ ಖಂಡಿತವಾದ್ಲ ಬೈದ್ವೆ ಈ ಮೂವಿಗೆ ಬೈದ್ವೆ ನೇಗಿನಿಗೆ ಈ ಮೂವಿನ ಯಾನು ದುಬೈಡ್ ಬೋತು ಇಲ್ಲ ಯಾನಿ ಅಂಚ ಧೈರ್ಯ ಉಂಟು ಮೂವಿಯಲ್ಲಿ ಅಡ್ಡೆಜ್ಜಿ ಪಂಡ್ರೆ ಅಂದಿಜ್ಜಿ ಇಜ್ಜಿಂದ ನೆಂಕ್ಲೆ ಫಸ್ಟ್ ಶೋ ಆನಾಗ ಫಸ್ಟ್ ಅವರ ರಿಲೀಸಿಗೆ ಆನಾಗ ಆರ್ಟಿಸ್ಟ್ ನಕ್ಲಿ ಕೊಂಚ ಪುಕ್ಕು ಉಪ್ಪುಂಡು ಡೈರೆಕ್ಟರ್ಗೆ ಅಂತೂ ಪೋಡಿಗೆನೆ ಒಪ್ಪುಂಡು ಪ್ರೊಡ್ಯೂಸರ್ಗೆ ಬೇತೆ ರೀತಿ ಪೋಡಿಗೆ ಒಪ್ಪುಂಡು ಪ್ರೊಡ್ಯೂಸರ್ಗೆ ಎಂಜಿನ ಅಂದಿಗೆ ಮೂವಿ ಒಳ್ಳೆ ಚಪ್ಪೆ ಪೋಂಡ ನಮ್ಮ ಈತು ಪಾಡ್ದ ಮರೇನು ನಾತಾಪುಂಡು ನಾವು ಒಂಜಿ ಪೋಡಿಗೆ ಒಪ್ಪುಂಡು ಡೈರೆಕ್ಟರ್ ಪೋಡಿಗೆ ಹಾಪುಂಡು ಈ ಬಾಲೆಗೆ ಪಡೋದು ಭಾರಿ ಭಂಗ ಬೈದ ಮರ್ರಿ ಬಾಲೆ ಅಂಗವಿಕಲಿಂದ ಪನ್ಪೇರ ಮತ್ತು ಬುದ್ಧಿಮಾಂದ್ಯ ಪನ್ಪೇರ ಇಂಚಿನ ಮಾತು ಒಪ್ಪುಂಡು ಅಂಚೆನ ಆರ್ಟಿಸ್ಟ್ ನಕ್ಲೆಗೆ ಒಪ್ಪುಂಡು ಎಂಕ್ಲೆಗಿಲ್ಲ ಈ ಮೂವಿ ಹಿಟ್ಟ ಅಂಡ ಪುಡೊಂಜಿ ಅವಕಾಶ ತಿಕ್ಕೊಂಡು ಅಂಚಿನ ಮಾತ ಒರಿಯೋರೇನ ಆಯ್ತಾ ವಿಷಯ ಒಪ್ಪುಂಡು ಅಂಚೆ ನೈಟ್ ಬೆಂತಿನಕ್ಲಿ ಪ್ರತಿಯೊರು ಒಪ್ಪಿರು ಅಕ್ಲಿಗೆ ಆ ಮೂವಿ ಹಿಟ್ಟ ಅಂಡ ಅಕ್ಲಿಗೆ ಕುಡೊಂಜಿ ಗರಿದಿ ಲೆಕ್ಕ ಅಂಚಾದ ಏರ್ಲ ಇಂಗ್ಲಿಷ್ ಮೂವಿ ಮಿಸ್ ಮಲ್ಪೊಚ್ಚಿ ಇಂಗ್ಲಿಷ್ ಮೂವಿ ತೂವಂದೆ ಕುಲ್ಲೊಚ್ಚಿ ದಯಗನಿಗೆಂಡ ಇಂಗ್ಲಿಷ್ ಮೂವಿ ಸೂಪರ್ ಹಿಟ್ ಮೂವಿ ನೇನು ತೂದು ನಮ್ಮ ಇಡೀ ಟೀಮ್ಗೂ ಸಪೋರ್ಟ್ ಮಲ್ಪಲೇನು ಪನ್ಪೆ ಇದೆ ನಮ್ಮ ಈತ 45 ದಿನ ಶೂಟಿಂಗ್ ಆತನ ಆಯ್ತಾ ಕೆಲವು ಮೆಮೊರೀಸ್ ನಿಕ್ಲ್ದ ಒರಿದುಪ್ಪು ಓ ಪಿಕ್ಚರ್ ನಿಕ್ಲ್ ಮಲ್ಪ ಒಂದು ಇಂಗ್ಲೀಷಿಂದ ಆತು ಮಸ್ತ್ ನಿಮ್ಮ ಮಲ್ದ ನಿಕ್ಲು ಓವಣ್ಣ ಒಂಜಿ ಘಟನೆ ಆದುಪ್ಪುಂಡು ಒಂಜಿ ಮೆಮೊರಿ ಆದುಪ್ಪು ಅಂಚೆನೆ ಭೋಜನ ಈ ಸಿನಿಮಾದ ಮೆಮೊರಿ ದಾದ ಒರಿದುಂಡೆ ನಂದಿಗುಡ್ಡೆಡ್ ಶೂಟ್ ಮಲ್ದಿನ ನೆನಪುಲುಂಡು ಪೂರಕ್ಲೆಗೆ ಅವು ಅಡೆ ರಾತ್ರಿ 3 ಗಂಟೆಗೆ ಹೋದು ಮುಟ್ಟ ಮಲ್ಪದೇರು ಎಂಕಿ ಕಂಪ್ಲೇಂಟ್ಲ ಮಲ್ದೇರು ಯಾನ್ ಪುಣ್ಯಕ್ಕೆ ಮೂಲಿತ್ತಿಜೆ ಬಟ್ ಯಾನ್ ನಿಕ್ಲಿಗೆ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ದಯಪಂಡ ಮಶನ ಪೋದ್ಲ ನಿಕುಲು ಆಕ್ಟ್ ಮಲ್ದಾರೆ ದ ಐಕ್ ಪನ್ಪಿನ ಆರ್ಟಿಸ್ಟ್ ಅಂದು ಏರ್ಲ ಪಂತವೇರು ಒಂಜಿ ಸೆಟ್ ಬಾರ್ದು ಕೊರ್ಲೆ ಮಾರ ಎಂಕ್ಲೆದಾರೆ ಮರಲುಂಡ ಮಶನ ಬರ್ರೆ ಅಂದ್ ಅಂಡ ನಿಕ್ಲೊಂಜಿ ತುಳು ಇಂಟ್ರೆಸ್ಟ್ ದಕ್ಕಲು ರಿಯಲಿ ಐ ಸಲ್ಯೂಟ್ ನಿಕ್ಲೆ ಪೂರ ನಿಕ್ಲೊಂಜಿ ಮಶನ ಬತ್ತದು ಆ ಪೋಡಿಗೆ ಪೂರ ಬರಿಟಿದ್ದು ನಿಕ್ಲು ಅವ್ರು ಶೂಟಿಂಗ್ ಮಲ್ಪ ರೆಡಿ ಆಗ್ತಾರೆ ಒಂದು ಏರ್ಲ ಆತಿಸಿಟ್ಟು ಒಂದು ಎಕ್ಸೆಪ್ಟ್ ಮಲ್ಪುಜರು ಪಂಡ ಪತಿ ವರಿಯಾಗ್ಲ ಒಂಜಿ ಪೋಡಿಗೆ ಬಂದು ಎದುರು ಪಂಡು ಜನಲ್ಲ ಅನ್ನ ಮನಸ್ಸುಲ ಒಂಜಿ ಪೋಡಿಗೆ ಉಪ್ಪುಂಡೆ ದಾದಾನ ಎಂಕ್ ಪ್ರೇತದ ಉಪ ಪಿಕ್ಚರ್ ಮಲ್ಪ ನಮ್ಮ ಪ್ರೇತದ ಮಿತ್ತೆ ಅಂಚಾದ ನಿಕ್ಲು ಪೂರ ಮಸಾಲ ರಿಸಿದ ಒಂದು ಮಲ್ದರೆ ಅವೇ ದೇವೆಲ್ಲ ಎಡ್ಡೆ ಸಕ್ಸಸ್ ಕೊಡ್ತಾರೆ ರೈತೊಂಜಿ ಎಕ್ಸ್ಪೀರಿಯನ್ಸ್ ಎಂಗ್ಲಿ ಪನ್ನೋಡು ಎಕ್ಸ್ಪೀರಿಯನ್ಸ್ ಪಂದು ಪ್ರಯೋಜನ ಫಸ್ಟ್ ಒಂಜಿ ಸುರಾಜಿ ಪಂಪಿನ ಗೊತ್ತುಂಟು ನೆಲಾನೆ ಅವು ದಾಲಜ್ಜ ಒಂದು ಐಟಿ ಬರ್ತದೆ ಒಂಜಿ ಕೂಲೆಕ್ಕಲ್ಲ ಒಂಜಿಂದು ದಾಲಜ್ಜಿ ಭೋಜನ ಸೀನು ಇಂಚೆ ಬರ್ತದೆ ಅಲ್ಪ ತಿಕ್ಕಿನಾಗ ಅರವಿಂದನರಿ ಬರ್ಪೀರಿ ಅಲ್ಪ ನಿಕ್ಕು ನಾಡೋದು ಕೂಲೆಕ್ಕಲೇನು ಬರ್ಪೀನಿ ಯಾನು ಸಟ್ಟಿಂಗ್ ನೋಡು ಪೂರ ಸಟ್ಟಿಂಗ್ ಮಲ್ದೀಪಿನಿ ಓಲು ದಾಲಜ್ಜಿ ನೆಕ್ಕ ಬಲ್ಲಿ ಅಲ್ಪ ನೆತ್ತಲ್ಪ ನಮ್ಮ
ಕಂಕನಡದಲ್ಲಿ ಪಲ್ಪನೆ ಉಲಾಯಿ ಗಾಡ್ ಪೋನಾಗ ಉಲಾಯ ಬಲೆ ಉಲಾಯ ಬಲೆ ಉಲಾಯ ಬಲೆ ಉಲಾಯ ಬಲೆ ಬಲೆ ಪೋತಿನ ಉಲಾಯ ಬನ್ನೆ ಸ್ಮಶಾನ ಹಿಂಗೆ ಅಪ್ಪಗನೇ ಗೊತ್ತು ಯಾರು ಮಣ್ಣು ದಯ ಬತ್ತಿ ಮೂಲೆ ಶೂಟಿಂಗ್ ಸ್ಮಶಾನ ನೋಡಿ ಇಂಕ್ಲೇ ಗೊತ್ತಿಜಿ ಆಂಡ್ ಶೂಟಿಂಗ್ ರಾತ್ರಿ ಬೇಗ ಅದು ಪೋಪಿ ನೋಡು ಒಂದು ಸಾಧಾರಣ 15-16 ಗಂಟೆ ತನಕ ಸ್ಟಾರ್ಟ್ ಆಂಡ್ ಒಂದು ನರಮನಿ ಜಪ್ಪುನ ಟೈಮು ಕುಲ್ಲಕ್ಕುನ ಟೈಮ್ ಎಂಕುಲ್ ಪೂರ ಎಚ್ಚರಿಕೆ ಇತ್ತ ಅವಳು ಪೋದು ಮತ್ತು ಸಟ್ಟಿಂಗ್ ಪೂರ ಅವಳು ಕೆಲವೊಂದು ಪಾಡ್ದುಪ್ಪಿರುತ್ತೆ ಕೌಂತಿನಕಲ ನಿತ್ತೊಂದು ಶಿಲೆಕಲ್ಲು ಮತ್ತು ಪಾಡ್ದುಪ್ಪೇರಿ ಗೋರಿ ಗೋರಿದ ಮಿತ್ತು ಏಳ್ನ ಪ್ರತ್ಯಂಬರ್ಲ ಪೋದು ಕುಲ್ಯ ಒಂದು ಸಟ್ಟಿಂಗ್ ಅಥವಾ ನಿಜ ಅಪ್ಪಗನೇ ಚಳಿ ಗೊತ್ತು ಡೊಬ್ಬ ದೇವರೇ ನಿಜ ಬರೀ ಪ್ರತ್ಯಂಬರ್ ಪಡೊಂದು ಭೋಜನ ಒಂದು ಒರಿಜಿನಲ್ ಓಡಿ 10 ಗಂಟೆ ರಾತ್ರಿ ಒಂದು ಒರಿಜಿನಲ್ ಹಂಗ 5 ಬೊಕ್ಕ ಲಾಸ್ಟ್ ನಿಕ್ಲಂಜಿ ಪೋಡಿಗಟ್ಟನ ಸೀನ್ ಉಂಟು ಬೊಳ್ಳ ರೈಟ್ ಪೋಡಿಗಟ್ಟನ ಸೀನ್ಗೆ ಇಂಕ್ಲ ಬೊನ್ನೆ ಪೂಜೆ ಬರೆಯರಣತೆ ನಿಜವಲ್ಲ ಬೊನ್ನೆ ದೀತಿರು ಆಮೇಲೆ ಇತ್ತು ನಿಂಕ್ಲೆ ಗೊತ್ತುಜಿ ಇಂಕುಲು ನಿಜವಲ್ಲ ಬೊಕ್ಕೊಂಜಿ ಕಟ್ಟಿಡಿದು ಮೆಲ್ಲ ದೆತ್ತದು ಐನ್ ಪೂಜಿನ ಸೀನು ಅವು ನಿಜವಲ್ಲ ಪೂಜಿದೀನಿ ಯಾನು ಮುಕ್ಕಲು ದೀತಿನ ಬೊನ್ಯ ತತ್ತಿದ್ದೀನಿ ಇಂಕವು ನಿಜವಲ್ಲ ಪೂಜಿದೀನಿ ಪುನಃ 10 ದಿನ ಬಸ್ ಪೋಣಿ ಪೂಜಿದೀನಿ ಬೊಕ್ಕ ಗೊತ್ತಾದೀನಿ ಅವು ಬೊಕ್ಕದನ್ನಾಗ ಅಂದೊಂದು ದೇವರೇ ಬೊಕ್ಕ ಅವಳ ಬೊಕ್ಕ ಪ್ಲೇಟ್ ಗೊತ್ತಾದೀನಿ ಅಪ್ಪಗನೆ ಸಾಧಾರಣ ಅರ್ಧ ಬೇಗ ಇರ್ತೀನಿ ಪೂರ ಬೊಕ್ಕ ಸೀದ ಬೋದು ಪನೀರ್ ಹಾಕೊಂಡ ಸೀನು ಮುಗಿನಿ ಸೀದ ಬೋದು ಮಂಜಾಲ ನೀರು ಮೀನಿ ಗಟ್ಟಿಡು ಅಂಡ ಪೋಡಿಗೆ ಮಾತ್ರ ಗ್ಯಾರಂಟಿ ಇತ್ತು ಆಂಡಲ ಎಂಕ್ಲೇಕಿತ್ತ ಫಿಲ್ಮು ತೂನಾಗ ಮಸ್ತ್ ಎನ್ನುಡು ಕೆಲ ಮಸ್ತ್ ಖುಷಿ ಅಂಡ ಅಪ್ಪನಾಗ ಆ ಸೀನ್ ಯಾನೆ ಮುರಣೆ ನವೀನ್ಗಳ ಫೋನ್ ಬಂದೆ ಅರವಿಂದರಿಗೆ ಫೋನ್ ಮಾಡ್ಬಿಟ್ಟು ನಿನ್ನೆ ದೇಪನಾಗ ಅರಡ್ಡು ಆ ಸೀನಡು ಅರವಿಂದರು ನವೀನ್ ಪಂಜಾರ ತೆಲಿಪದಿರು ಮಸ್ತ್ ಖುಷಿ ಅವನು ಆ ಸೀನ್ ಅಂಚ ಪೋತುಂಡು ಥ್ರೂ ಔಟ್ ಫಿಲ್ಮುಲ ಆತೆ ಸೂಪರ್ ಹಿಟ್ ಆತಂಡು ದೇಪನಾಗ ಒಂಜಿ ಫಿಲ್ಮುನು ಒಂಜೇ ಕಡೆ ತೂಪಿನ ಇಡ್ಲ ಒಂಜೇ ಲೊಕೇಶನ್ ತೂಪಿನ ಇಡಲ್ಲ ಬೇತೆ ಲೊಕೇಶನ್ ತೂನಾಗ ಈ ಫಿಲ್ಮ್ ದಾನೆ ಮನಗ ಒಂಜೇ ಕೊಡು ತುಯರ್ದಿ ಒಂಜೇ ಕೊಡು ಮುಂದಿನವಲಿ ಕೊಲ್ದಿನವಲಿ ಒಂಜೇ ಇಲ್ಲದನೆ ಸಿ ನಂಚತ್ ಈ ಫಿಲ್ಮ್ ದಾನೆ ಬಂದಾಗ ಕೆಲವು ಸರ್ತಿ ಫಿಲ್ಮ್ ಸ್ಟಾರ್ಟ್ ಆಯ್ಬಕ್ಕ ಸುರಾಜ್ ಬಳ್ಳರೀರೆ ಗೊತ್ತು ಫಿಲ್ಮ್ ಸ್ಟಾರ್ಟ್ ಆಗ ಬೋರ್ ನನಗಾಕಲು ಟಕ್ ಮೊಬೈಲ್ ಸ್ಟಾರ್ಟ್ ಮಾಡ್ತೀರಿ ಮೊಬೈಲ್ ಓದ್ತಾರೆ ಸ್ಟಾರ್ಟ್ ಮಾಡ್ತಾರೆ ಗೊತ್ತಾವು ಅಪ್ಪ ಲೈಟ್ ಬರು ಸಾಧಾರಣ ಕತ್ತಲೆ ಪುನಃ ಲೈಟ್ ಬರು ಪನ್ನ ಮೊಬೈಲ್ ಎತ್ತರಿಸುವ ಅಕ್ಲಾತಿ ಮೊಬೈಲ್ ಗೊಬ್ಬರಿಸು ಮಾಡ್ತೀರು ಫಿಲ್ಮ್ ಬೋರ್ ನನಗೆ ಮಾತ್ರ ಇಂಗ್ಲಿ ಅಂಚಿನ ಕೆಲವು ಅನುಭವ ಆತನು ಅವು ಸಾಮಾನ್ಯ ಏರ್ಲ ಬೋರ್ ಮೊಬೈಲ್ ತೂಪಿ ಮೊಬೈಲ್ ತೂಪು ಅಂದು ನೆಟ್ ಅಂಚತ್ತು ನೆಟ್ ಸ್ಟಾರ್ಟಿಂಗ್ ತೆಲಿಪೆರೆ ರೆಡಿ ಆತಿನಕಲು ಪನಗ ಸ್ಟಡಿ ಕುಲ್ದು ತೂತು ತೆಲಿಪೆರೆ ಸ್ಟಾರ್ಟ್ ಮಾಡ್ತೀನಿ ಇಂಚ ಕುಲ್ದು ಇಂಚ ಹೊರಗದ್ದು ಜೀರು ಹೊರಗಾರ ಬಿಡು ಪೂಜೆ ಬಿಚ್ಚ ದಯಪನ ಇಂಚೇರಿ ಕುಲ್ದು ಅಡ್ಡ ಬಿಡ್ದು ತೆಲಿಪೋಣ ತಂದೆ ಬೊಕ್ಕ ದಯನ್ ಬಂದಾಗ ಬೊಕ್ಕ ಸ್ಟಡಿ ಇಂಚ ಬಂದಾಗ ಬೊಕ್ಕ ಒಂಜೇ ಕೊಟ್ಟು ತುಷ್ಪೋ ಇಂದು ಮೂಮೆಂಟ್ ಉಪ್ಪು ಈ ಪ್ರತಿ ಅಲ್ತು ಇಲ್ಲಡೆ ಬತ್ತರಿ ನೆಕ್ ಬತ್ತನು ಅಂಗಡಿ ಬತ್ತನು ಅಲ್ತು ಚೇಸಿಂಗ್ ಆಂಡು ಅಲ್ತಿರ್ದು ಬೆರಿ ಬತ್ತನು ಅಲ್ತು ಕೂಡ ಬತ್ತನು ಅಂಚೆ ಇಂಚೇನೆ ಬನ್ನ ಹೊರ ಪ್ರತಿ ನೆಟ್ಲ ಪ್ರತಿ ಸ್ಟೆಪ್ ಬೈ ಸ್ಟೆಪ್ ಒಂಜಿ ಇನ್ಸಿಡೆಂಟ್ ನಡಪುನು ಅರವಿಂದ ಇಂಕ್ಲ ಪುರ ಕೆಲವು ಅವಾಂತರ ನಡಪುನು ನವೀನ ಕೆಲವು ಅವಾಂತರ ಅವು ಪುರ ಪೆತ್ತೆ ಅವನಾಗ ಜನಕುಲಿಗೆ ಒಂಜೇ ಕೊಡು ತೂಪುಜಿರು ಪನಗ ಆ ಟ್ಯಾಮ್ ಪೋತಿನಾಲೆ ಗೊತ್ತಾಪುಷಿ ಇಂಟ್ರೋಲ್ ಮುಟ್ಟ 5 ಬೊಕ್ಕಲ್ಲ ಅಂಚಿನ ಇಂಟ್ರೋಲ್ ಮುಟ್ಟಲ್ಲ ಮುಗಿನ ಅವನಂತ ತಿರ್ಗಾರ ಇಂಟ್ರೋಲ್ ಆಂಡ ಆತ್ ಪಕ್ಕ ಇಂಟ್ರೋಲ್ ಬಕ್ಕಲ್ಲ ಅಂಚಿನಿ ಫಿನಿಶ್ ಆಂಡ ಲಾಸ್ಟ್ಗೆ ಹೆಂಗೆ ಪೋಡಿಗೆ ಎತ್ತೀನಿ ಲಾಸ್ಟ್ದ ಒಂದು ಆನಾಗ ನಮ್ಮ ಆನಾಗ ಲಕ್ಕೊಂದು ಪೋಪೇರ ಪನಗ ನೀನು ತುಷ್ಪೋದಿಲ್ಲ ಈಗ ಲಕ್ಕೊಂದು ಪೋಪೇರ ಆಂಡ ಇಚ್ಚಿ ಬೋಳ ನಮ್ಮ ಒಂದು ಲೆಕ್ಕ ರಪ್ಪಕ್ಕ ಜನ ಸ್ಟಾಪ್ ಆಯ್ರಿ 5 ಬೊಕ್ಕ ಹಿಂಗೆ ಫಸ್ಟ್ ನೈಟ್ ಬರ್ತಾನೆ ಅವು ಒಂದು ಸೀನ ಆ ಸೀನ ಏನೆಲ್ಲ ತೋಂದು ತಿರ್ತಬೋದು ಅಂತ ಒಂದು ಅಂತೀರು ಪನ್ನಾಗ ಕೆಲವು ಸರಿ ನಂಗೆ ಇಷ್ಟ ಅಜ್ಜಿ ಸಮಾಧಾನ ಇಜ್ಜಿಂದ ನನಗ ಇಜಿ ಇಂದು ಬೂರ್ನಾಗ ಲಕ್ಕೊಂದು ಪೋಪೇರಿಸಿದ ಬಚ್ಚಿ ಅನ್ನು ಒಂದು ಇಲ್ಲತ್ತು ಎರಗೊಲ್ದಿರು ಆ ಫಿನಿಶಿಂಗ್ ಇಲ್ಲ ಎಂಚಿನ ತೂಕ ಅಂಚದ ಪನಗ ಫಾಸ್ಟ್ ನೈಟ್ ಆಯ್ರೆ ಬಿಡ್ತಿರ್ತಾನೆ ನೀರು ಪಟಾಕಿ ತಕ್ಕೊಂಡಿಟ್ಟು ಬಾಂಬ್ ತಕ್ಕೊಂಡಿಟ್ಟು ಅವು ಸಸ್ಪೆನ್ಸ್ ಪಡೆದಾದ ಎಂಚಿನ ಅಂದು ಸೆಕೆಂಡ್ ಪಾರ್ಟ್ ಅಂಚ ನಿಖಿಲ್ ಮಾತ ತೂಲೆ ಆಶೀರ್ವಾದ ಮಲ್ಪೆ ಹೊಸ ನಮನೆದ ಹೊಸ ಪ್ರಯತ್ನ ಸುರೇಶ್ ಶೆಟ್ಟಿ
ಅಣ್ಣೆ ಹರಿಶಣ್ಣೆ ಅಂಚನೆ ಇಂಕುಲು ಪೂರ ಸೇರ್ದು ಹೊಸ ನಮ್ಮನೆ ಪ್ರಯೋಗ ಆತಂದ್ರೆ ತೂಲೆ ಮಸ್ತ್ ತೆಲಿಪುಲೆ ಮಿಸ್ ಮಲ್ಪೊಚ್ಚಿ ನಿಕ್ಲ ಆಶೀರ್ವಾದ ಎಪ್ಪಲ ಪಡ್ಕೇನೊಂದಲ್ಲ ಎಂಡ್ ಮಲ್ತೊಂದುಲ್ಲೆ ಕಾರ್ಯಕ್ರಮ ಇಂಗ್ಲಿಷ್ ಮೂವಿ ನಿಕ್ಲೆಗ್ ತುಯ್ಯರೆ ಹಾಸ್ಯೋಗು ದಾಲ ಕಮ್ಮಿಚ್ಚಿ ಎಡ್ಡ ವಿಷಯ ಉಂಟು ಅಂಚಾದು ಇಂಗ್ಲಿಷ್ ಮೂವಿಡ್ ಆಕ್ಟಿಂಗ್ ದ ಬಗ್ಗೆ ಅವಡು ಅಕಲ್ನ ಸಂಭಾಷಣೆ ಬಗ್ಗೆ ಹಾಸ್ಯದಂತೂ ಸೂಪರ್ ಡೈಲಾಗ್ ಮಾತ್ರೆಗಳ ಇಷ್ಟ ಆತಂದು ಇಷ್ಟ ಆಪುಂಡು ಅಂಚಾದು ಈ ಮೂವಿ ತೂಯಿನಕ್ಲೆಗ್ ಎಂಕಲ್ ಕಾಸುಕೋರ್ನ ವೇಸ್ಟ್ ಅಂತ ಬಂದ್ರೆ ಸಾಧ್ಯನೇ ಇಚ್ಚಿ ಅವು ಎಂಕಲ್ ಧೈರ್ಯ ಪನ್ರೆ ಇಚ್ಚಿ ನಾನು ಕೆಲವು ಮೂವಿಗೆ ನಮಗೆ ಪಂಡ್ರೆ ಒಂದು ಕಷ್ಟ ನಂಗೆ ಆಪುಂಡು ಜನಕ್ಕಳು ರಿಸೀವ್ ಮಲ್ಪೇರ ಇಜ್ಜೇರ ಆಕ್ಟ್ ಮಲ್ ತುಪ್ಪುವ ಎಂಕ್ಲಿಗೆ ಕೆಲಸ ಎತ್ತನೆ ಎಂಕ್ಲು ಪೋಡೆ ಎಂಕ್ಲು ಆರ್ಟಿಸ್ಟ್ ಅಂಚಾದ ಕೆಲವು ಅಕ್ಲ ಸ್ಕ್ರಿಪ್ಟ್ ಅಂಚನೆ ಎప్పుడు ಎಂಕ್ಲು ವರ್ಕ್ ಮಲ್ಪನಾಗ ಎಂಕ್ಲು ಒಂತೆ ಚೇಂಜ್ ಮಲ್ಪೇರ ಒಂತೆ ಪ್ರಯತ್ನ ಬರ್ಪ ಬಕ್ಕ ಆಕಲು ಇಂಚನೆ ಬರೋಡು ಬಂದು ಆಪಗ ಇಂಚನೆ ಮಲ್ಪಗ ಅಂತ ಅವೇನು ನಮಗೆ ಮೂವಿ ಎಲ್ಲ ರಿಲೀಸ್ ಆಪುಂಡು ಬಂದ ನಂಗೆ ಕೊಡಿಗೆ ಸ್ಟಾರ್ಟ್ ಆಪು ಈ ಮೂವಿ ಅಂಚೆಜಿ ಈ ಮೂವಿ ಜನಕ್ಕಲು ತೂಪಿಲೆಕ್ಕನೆ ಉಂಡು ಪ್ರೇಕ್ಷಕರು ಖಂಡಿತವಾದ್ಲೇ ಈ ಮೂವಿಗೆ ಸಪೋರ್ಟ್ ಮಾಡ್ಬೋದು ನೆತ್ತ ಸೀನ್ ಇತ್ತೆ ಭೋಜರಾಜ್ ಬಂದ್ಲೆಕ್ಕನೆ ತರೇಡ್ತಾರೆ ಒಂಜೇ ಲೊಕೇಶನ್ ಡಾತಿನತ್ತೆ ಎಡ್ಡೆ ಖರ್ಚು ಮಲ್ತದ ಮೂವಿ ಒಂದು ಮಲ್ತೀರಿ ಒಂಜೊಂಜಿನ ಅಂದಕೇಂಡ ಒಂಜಿ ಸೀನ್ ಉಂಡು ಎನ್ನ ಅಗೋರಿದ ಐಕ್ ಟ್ಯಾಂಕರ್ ನೀರು ಕಂತದು ನಾನು ಟ್ಯಾಂಕರ್ ನೀರು ಬಿಡ್ತು ಶೂಟಿಂಗ್ ಬಂದ್ರು ಫಸ್ಟ್ ಟೈಮ್ ಆಯ್ತು ಒಂಜಿ ಮೈಟ್ ಇಡೀ ಭಸ್ಮ ಉಂಟು ಅವು ಪೋಡಿಗೆ ಆ ಬಡ್ಸೋಡು ಐಕ್ ಬಡ್ದು ಟ್ಯಾಂಕರ್ ನೀರು ಆಯ್ತು ಅವು ಶೂಟಿಂಗ್ ಮಾಡ್ಬ ಹೆಂಗೆ ತೆಲಿಕೆ ಕಂಟ್ರೋಲ್ ಮಾಡ್ತಾರೆ ಅವನಿದ್ದಾನೆ ಹೇಗೆಂದ್ಗೆ ಅವರ ಪೈಪು ಉಂತೊಂದಿದ್ದಾನು ಬರೋಂದಿತ್ತು ಮಕ್ಕಳು ಕಟ್ಟು ಬಣ್ಣಗಳ ನೀರು ಬರೋದು ಅಂಚಿನ ಮತ್ತ ಹೊಸ ಅನುಭವಲ ಎಂಕ್ಲಿಗೆ ಆರ್ಟಿಸ್ಟ್ ನಕ್ಲಿಗೆ ಆತನ್ರಿ ಇದು ಭೋಜರಾಜ್ ಬಂದ್ರೆ ನಮ್ಮ ಸ್ಮಶಾನದ ಸೀನ್ ನಿಜವಾದ 16 ಗಂಟೆ ಹೆಂಗೆ ಮನದಾನಿರ್ಬೇಕು ಹೆಂಗೆ ಹುಷಾರಿದ್ದಾನೆ ಭೋಜ ಬಂಡೆ ಅದನ್ನು ಇರು ಮಂಜಲ್ ಪೂಜಿದ್ವಿ ಮೀಜರ ಹೆಂಗೆ ತೆಕ್ಕ ಮಾಸ ನೋಡು ಶೂಟಿಂಗ್ ಆತನೆ ನಾನು ಮಂಜಲ್ ಬಾರ್ದು ಮಿನ್ನು ಬೋಪನ ಏನು ನೇಗಿನ ಗೇಂಡ ನಮಕ್ ಸ್ಮಶಾನ ಒಂಜಿಗಳಿಗೆ ಪೋದು ಬನ್ನಗನೆ ಒಂಜಿದ ಅದನ್ನು ಮಾತೆರೆಗ್ಲ ಆಪುಜವು ಸ್ಮಶಾನ ಅವಡು ಅತ್ತಂದ ಈ ನೆತ್ತೆರು ತೂಪುನ ಇಂಚಿನಂತ ಕೆಲವರಿಗೆ ಆಪುಜು ದಾಲ ತೊಂದರೆ ಆಪುಜು ನಮಕ್ ಈ ಇಂದು ರಾತ್ರಿ 16 ಗಂಟೆಗೆ ಶೂಟಿಂಗ್ ಅಂದಾಂಡ ನಮ್ಮ ಕೆಲಸ ಕಲಾವಿದರು ಅಲ್ಲ ಕಲಾವಿದರನ್ನ ಒಟ್ಟಿಗೆ ಮನುಷ್ಯರು ನಮ್ಮ ತಿಂಕ್ ಮಲ್ಪುವ ಅಂಚಿತುನು ಕತ್ತಲಪುನು ನಿರಲ್ತುಂಡಲ್ಲ ಅದನ್ನು ಒಂಜಿ ಪೋಯ್ಲೆಕ್ಕ ಆಪು ನಮ್ಮ ಪೋಡಿ ಸ್ಟಾರ್ಟ್ ಆಪು ಅಂಚಿನ ಜಾಗಡ್ ಶೂಟಿಂಗ್ ಆಪು ಅವತ್ತಂದು ಎಂಗ್ಲು ಬಲಿಪುನ ಮತ್ತ ಶಾರ್ಟ್ಸ್ ಉಂಡು ಅತ್ತಂದೆ ನವೀನ್ ಬಸ್ತ ಕಂಡಕ್ಟರ್ ಗೋರಿದ ಮಿತ್ತಾಯನ ಬುಡದಿ ಸೈತಿನಿಗೆ ಬುಳ್ತೊಂದು ಪಾಲು ಎಂಕಲವು ಪ್ರೇತನೆ ಕೊಲ್ಲುದು ಬಣ್ಣದ ಪಾತ್ರೆ ಅಪ್ಪ ಕೊಂಚ ಫೇಸ್ ತಿರುಗುನ ಒಂಜಿ ಸೀನ್ ಉಂಡು ಎಂಕರ ಅಪ್ಪ ಪೋಡಿದು ಪೋತೆ ನಿಜವಾದ ಪೋಡಿದೆ ಮೇ ಪುನಃ ತಲೆಗ ಇಂತ ಮಲ್ಪುನಾಗ ఆయన ಕಣ್ಣಿಲ್ಲ ಅಂಚನೆ ರಕ ಸೇರ್ಲೆಕ್ಕ ಉಂಡು ಅಂಚಾದ ಆ ಸ್ಪಾಟ್ ಪೂರ ಶೂಟಿಂಗ್ ಮಲ್ತಿನೇಕ್ ಆ ಜನಕ್ಕಲು ಖುಷಿ ಪಡುತ್ತೀರಂದಾಂಡ ನಮ್ಮ ಕಾತಿನ ಬೇನೆ ಪೂರ ಆಟೋಮೆಟಿಕ್ ಅದು ಮರೆತು ಬಿಡಪ್ಪ ಅಂಚದ ಈ ಮೂವಿ ಸೂಪರ್ ಪ್ರತಿ ಒಂಜಿ ಸೀನ್ಲ ಲೊಕೇಶನ್ಲ ಅಂಚನೆ ಎಂಕ್ಲು ಒಂಜೊಂಜಿ ಇಲ್ಲಡೆ ಕುಲೆನಾಡ್ರೆ ಪೋಪುಣ ಮತ್ತ ಒಂಜಿ ಶಾರ್ಟ್ ಉಂಟು ಐಕ್ ತಕ್ಕ ಈ ಬ್ರೋಕರ್ ನಕ್ಲಿ ಮರ್ಲೇರು ಮತ್ತ ಕೆಲವು ಬ್ರೋಕರ್ ನಕ್ಲು ಜೀಪುಡು ಏರೇನು ದಿಂಜಾದನ್ನು ಏರೆಗೆ ಡೈಲಾಗ್ ಉಂಡು ಏರೆಗೆ ಇಜ್ಜಿ ಅವಗೊತ್ತು ದಿಂಜಾಳೆ ಪಾಡಿ ರಾಜ್ ಪಣ್ಣದು ಪೋತಿನ ಮತ್ತ ಸೀನ್ ಅವು ಮರೆಪ್ಪರ ಬಂದಿರ ಈ ಶೂಟಿಂಗೇ ಎಂಕ್ಲೆಗೆ ಒಂಜಿ ಎಂಜಾಯ್ ಆರ್ಟಿಸ್ಟ್ ಆದ ಎಂಕ್ಲೆ ಖುಷಿಟ್ಟೆ ಮಲ್ತೊಂದು ಪೋತ ಅಂಚಾದ ಸಂಭಾವನೆ ತಿಕ್ಕೆರಾವು ಅತ್ತಂದಾಂಡ ಐಟು ಒಣಸು ಕೊಡ್ದುಪ್ಪೆರಾವು ಐತ ಒಟ್ಟಿಗೂ ಎಂಕ್ಲ ಆರ್ಟಿಸ್ಟ್ ಆದ ತೆಲ್ತೊಂದು ಮಲ್ದಿನ ಮೂವಿ ಇಂಗ್ಲಿಷ್ ಅಂಚಾದ ಈ ಮೂವಿಗೆ ಖಂಡಿತವಾದ್ಲ ಮಾತೆರ್ಲ ಸಪೋರ್ಟ್ ಮಲ್ಪಲೆ ತೂವಂದಿನಕ್ಲು ಖಂಡಿತವಾದ್ಲ ತೂಲೆ ನನ್ನ ತೂತು ಜೀಂದು ಬಂಡ ತೂಚು ಬಂಡ್ರ ಆಗಲಿ ತೂವು ಓಕೆ ಥ್ಯಾಂಕ್ ಯು ವಿಜಯನ ಸಿನಿಮಾದ ಬಗ್ಗೆ ಅನ್ನೋದು ಮಸ್ತ್ ಅರವಿಂದನಾಗ ನವೀನ ಭೋಜನ ಥ್ಯಾಂಕ್ಸ್ ಮಾಡ್ದೆ ಫಸ್ಟ್ ಇಂಡಸ್ಟ್ರಿ ಬಣ್ಣಗಲ್ಲ
ಫಸ್ಟ್ ಸಪೋರ್ಟ್ ಮಂದಿ ನಿಖಿಲೆ ಸೂರಜ್ ಇಂಚ ಡೈಲಾಗ್ ಇಂಚ ನಿಖಿಲೆಡ ನಾನು ಥ್ಯಾಂಕ್ಸ್ ಮಾಡೋಣ ನಿಖಿಲೆಗೆ ಎನ್ನ ಎಕ್ಕ ಸಕರ್ದಕ್ಕಲ್ಲ ಸಪೋರ್ಟ್ ಮಂದ ಬೈದ ಒಂಜಿ ಡೈರೆಕ್ಟರ್ ಒಂಜಿ ಇಟ್ಟಾವಡಣ್ಣ ಈಗ ಆರ್ಟಿಸ್ಟ್ ನಾಕ್ಲಿ ಮಸ್ತ್ ಕಾರಣ ಆದುಪ್ಪರು ಈಗ ಪ್ರೊಡ್ಯೂಸರ್ಲ ಮಸ್ತ್ ಕಾರಣ ಆದುಪ್ಪರು ದಯಪಣ್ಣಾಗ ನಮ್ಮ ಕೇನ್ನಾತ್ ಲೈಕ್ ಬಜೆಟ್ ಬೊಕ್ಕ ನಮ್ಮ ಟೈಮಿಂಗ್ ಬೊಕ್ಕ ಒಂಜಿ ಚೂರು ಡೈಲಾಗ್ ಇತ್ತು ನಿಖಿಲ್ ಮಸ್ತ್ ಡಿಸ್ಕಷನ್ ಸೂರಜ್ ಇಂಚ ಡೈಲಾಗ್ ಬೋರ್ಡ ಒಂದು ಎಡ್ಡೆ ಅವ ಅಂತ ಇತ್ತಾರೆ ಅಷ್ಟೇ ನಿಖಿಲೆಗೆ ಮಸ್ತ್ ಅಂತ ಥ್ಯಾಂಕ್ಸ್ ಬಂದು ಬೊಕ್ಕ ಶೂಟಿಂಗ್ ಲಂಚನೆ ಪನ್ನ ಒಂಜಿ ಡೈಲಾಗ್ ಬಂದು ನಮ್ಮಂಜಿ ಪನ್ನಿಗೆ ಅರಣ್ಯಲ್ಲ ಬಂದ ಭೋಜನ ಸರ್ ಒಂದು ಫ್ಯಾಮಿಲಿದೆಲ್ಲ ಬೇಜಾರೇ ಬರಲಿ ಅಂಚಿನ ಡೈಲಾಗ್ ಪಡ್ಡು ಪನ್ನ ಹೆಂಗ್ ಯಾನ್ ಇಂಡಸ್ಟ್ರಿ ದಯ ಪನ್ನೊಂದು ಪನ್ನಾಗ ನಿಕ್ಲೇನು ಎಂಕ್ ಮಸ್ತ್ ಮೋಗಂದು ಅಂತ ಇತ್ತಾರೆ ಪನ್ನ ಈಗ ಇಂಡಸ್ಟ್ರಿ ಮಸ್ತ್ ನಿಖ್ ವರ್ಕ್ ಮಂತು ಪರಂಡ ಹೆಂಗ್ ಒಂದು ಸಪ್ರೇಟ್ ಒಂಜಿ ಎಂದು ಕೊರದಿತ್ತ ಪನ್ನ ಒಂಜಿ ಮರ್ಯಾದೆ ಕೊರದು ಒಂಜಿ ಹೆಲ್ಪ್ ಮಂತ ಇತ್ತಾರೆ ಸರ್ ಈ ಡೈಲಾಗ್ ಇಂಚ ಅನ್ಪುಗಾನ ಬೊಕ್ಕ ಇಂಚ ಸೇರ್ಸಾಗನ ಅದೆಲ್ಲ ಮನ್ಪುಗಾನ ಅವು ಹೆಂಗೆ ಮಸ್ತ್ ಹೆಲ್ಪ್ ಆವಂದಿತ್ತು ಐ ಕ್ಯಾನ್ ನಿಕ್ಲೆ ಸುರಾಜ್ ಕೆಲವು ಸರ್ತಿ ಈ ಫಿಲ್ಮ್ ಉಪ್ಪುನೇ ನಮ್ಮ ಒರೇನ ಅಂಡರ್ಸ್ಟ್ಯಾಂಡಿಂಗ್ ಅನ್ನಂದ್ರೆ ದಾಪನಾಗ ಕೆಲವು ಸರ್ತಿ ಇಂಜಿನ ಪನ್ನಾಗ ఇక్కడ ಬೌಲರ್ ಪನ್ಲೇಗನೆ ಮಾತೇರ್ಲ ಪ್ರತಿ ಒಂಜಿ ಕೆಮರಾಮ್ಯಾನ್ ಅವಾರ್ಡ್ ಅಸಿಸ್ಟೆಂಟ್ ಅವಾರ್ಡ್ ಡೈರೆಕ್ಟರ್ ಅವಾರ್ಡ್ ಪ್ರತಿ ಒರಿ ಲೈಟ್ ಬಾಯ್ ಅವಾರ್ಡ್ ಪ್ರತಿ ಒರಿಯನಲ್ಲ ಪರಿಶ್ರಮ ನೆಟ್ಟುಂಡು ಪ್ರತಿ ಒರಿಲ ಇತ್ತಿನೆಟ್ಟೆ ಎಂಕುಲು ಸ್ಕ್ರೀನ್ ತೋಜ್ಯ ಅದೇ ಬೌಲರ್ ಪ್ರತಿ ಒರಿಲ ನಿಕುಲು ಪೆರೋಡ್ ಎಂತಿನೆಟ್ಟೆ ಎಂಕುಲು ತೋಜ್ಯ ಐತೊಟ್ಟಿ ದಾಪನಾಗ ಏಮನ್ಮಿನಿ ಸ್ಕ್ರೀನ್ ಇರುತ್ತೆ ಕೆಲವು ಸರಿ ಇಂಗ್ಲಿಗೆ ಡೈಲಾಗ್ ಪನ್ಪಾರು ಆ ಡೈಲಾಗ್ಸ್ ಇಂಗ್ಲು ಪನ್ಪ ಸುರಾಜ್ ಇಂಚ ಅಕ್ಲಿದೆಲ್ಲ ಬೇಜಾರಪ್ಪನ ಮಕ್ಳಿಗೆ ಬೇಜಾರಪ್ಪನ ಕಟ್ ಮಾಡ್ಬೇಕನ್ನ ಇರ್ಲಕ್ಕೇನು ಡಿಸ್ಕಸ್ ಭೋಜನ ಕಟ್ ಮಾಡ್ಬೇಕನ್ನ ಅರೇನ ಒಂದು ಬೋಡ ಐತ ಬಗ್ಗೆ ಡಿಸ್ಕಸ್ ಮಾಡ್ತದ್ದು ಈರ ಇಂಗ್ಲು ಪಲ್ಲೆ ಎಲ್ಲಕ್ಕೇನು ಇಂಗ್ಲು ಈರು ಪಲ್ಲೆ ಎಲ್ಲಕ್ಕೇನು ಆ ಕಾಂಬಿನೇಷನ್ ನಮ್ಮ ಫಿಲ್ಮ್ ಮಲ್ತೊಂದು ಪೇಡ ನಂಗೆ ಮಸ್ತ್ ಎಡ್ಡೆ ಒರಿಯಕ್ಕೆ ಅರ್ಥ ಮಲ್ತೊಂದು ಒರಿಯಕ್ಕೆ ತೆರಿಯೊಂದು ಡಿಸ್ಕಸ್ ಮಲ್ತೊಂದು ಫಿಲ್ಮ್ ಮಲ್ತೊಂದು ಬೇಡ ಕೆಲವು ಸರಿ ಸೀನ್ ಕೆಲವು ಸರಿ ಇಂದು ಬಡ್ಚಿ ಇಂದು ಪಾಡ್ಗವನ್ನ ಓದೋಣಂತಾರೆ ಈ ಡೈಲಾಗ್ ಬಡ್ಚಿ ಇಂಗ್ಲ ಪನಂತಾರೆ ಭೋಜನ ಇಂಚ ಬಡ್ಚಿ ಇಂಚ ಮಲ್ಪಗ ಓಕೆ ಇಂಗ್ಲು ಪನಂತ ಇಂಚ ಮಲ್ಪಗನ ಐಕ್ಲಿ ಈರ್ಲು ಓದ್ತಾನಂತಾರೆ ಒಂದು ವಿಷಯ ಏನ ಬಂದಾಗ ಒಂದು ಒರಿಯನ ಅಂಡರ್ಸ್ಟ್ಯಾಂಡಿಂಗ್ ಒರಿಯನ ಈ ಹೊಂದಾಣಿಕೆ ನಡಪುನಂಚಿನ ಚಿತ್ರ ನೆಕ್ ಈರ್ಲ ಸಾಕಾರ ಕೊಡ್ತಾರೆ ಅಂಚ ಕೊರ್ನೆಟ್ಟು ಇಂಕ್ಲೆ ಎಲ್ಲ ಮಲ್ಪ ಖುಷಿ ಆಗೋದು ಕೆಲವು ಸರಿ ತಾನೇ ಬಂದಾಗ ಹರ್ಷಣ್ಣ ಕೆಲವು ಸರ್ತಿ ಕೆಲವು ಡೈರೆಕ್ಟರ್ ಕೆಲವು ಹೆಚ್ಚಿನ ಡೈರೆಕ್ಟರ್ಗಳು ಮಾತ್ರ ಸಪೋರ್ಟ್ ಮಲ್ಪೇರು ಕೆಲವು ಇಂಕ್ಲು ಬರೀತಿನಕ್ಕನೇ ಪಡುವಂತೇರು ಅಂಚೆ ಇತ್ತಂದಂಡ ಇಂಕ್ಲೆಲ್ಲ ಕಷ್ಟ ಆಪನು ಬೋಳರ್ ಅದೇ ಇಂಗ್ಲೆಲ್ಲ ಕಷ್ಟ ಆಪನು ಇಂಗ್ಲೆಲ್ಲ ಅಕ್ಲು ಪನ್ನೇನು ಮಲ್ಸಿದಾರಪ್ಪ ಅವು ಜನಕ್ಕೆಲ್ಲ ಕೆಲವು ಸರಿ ಇಂಗ್ಲು ಈ ವರ್ಷ ಬಿಂತಿನ ಜನಕ್ಕೆಲ್ಲ ನುಪ್ಪುಣು ಇಂಚಿನಕ್ಕೆ ಜನಕ್ಕೂ ತೆರಿಪೋರು ಇಂಚಿನ ಸಂಭಾಷಣೆ ಮಾಡಿ ಜನಕ್ಕೆ ಖುಷಿ ಆಪನು ಅದಕ್ಕೆ ಮಾತು ಇರ್ಲ ಸಪೋರ್ಟ್ ಮಾಡ್ತಾರೆ ಹರೀಶಣ್ಣ ಸಪೋರ್ಟ್ ಮಾಡ್ತಾರೆ ಕಲಾವಿದರ ಸಪೋರ್ಟ್ ಇತ್ತಾನೆ ಅಂಚಾದ ಫಿಲ್ಮ್ ಇಟ್ಟಾನು ಖುಷಿ ಫಸ್ಟ್ ಟೀಮ್ ವರ್ಕ್ ಅಕ್ಕಲ್ನ ಗೆಲುವು ಬಣ್ಣ ನಮಕ್ ಒಂಜಿ ಇಂಡಸ್ಟ್ರಿ ಬಣ್ಣಾಗ ಒಂಜಿ ಪ್ರೊಡ್ಯೂಸರ್ ಬಣ್ಣಾಗ ನಮ್ಮಲ್ಲ ಅರಣ್ಯ ಬಂದಿತ್ತಾರೆ ನಮ್ಮರೆ ಪಕ್ಕಡೆ ಏನ ಕುಲ್ಲ ವಚ್ಚಿ ಎಂಗ್ಲ ಮೂಲೆಡ ಕುಲ್ಲ ವಚ್ಚಿ ಪಕ್ಕಕ್ಕೆ ದೆಪ್ಪು ದಾದ ಮನ್ಪೋಡ್ ಬಣ್ಣ ಫುಲ್ ಆಗಿಯೋಡ ಬಳಿಪೋಡ ದಾದ ಮನ್ ಪಣ್ಣು ಬಣ್ಣ ಆಮೇಲೆ ಬಣ್ಣ ಜವನೀರು ಪುರ ಪಣ್ಣಂದಿತ್ತೇರು ಬಣ್ಣ ನಮ್ಮ ಟೀಮ್ದ ಅಷ್ಟನ್ನಾಗ್ಲಿ ನಾ ಪುರ ಕರೆಕ್ಟ್ ಬೇಲೆ ಮನ್ಪುಲ ನನ್ನ ಪಕ್ಕದ ಕುಲೋಂಚ್ ಅಲ್ಪ ನೀರಲ್ಲಿ ನಾ ದುಂಬೂರ್ನ ಬಣ್ಣ ಪೂರ ಒಟ್ಟಿಗೆ ವರ್ಕ್ ಮಾಡ್ದ ಪುರ ಅಂಚದ ಈ ಸಿನಿಮಾ ಈ ಕ್ವಾಲಿಟಿ ಆವಡ್ ಈ ಸಕ್ಸಸ್ ತೆಗಿರೋ ಕಾರಣ ನಾನು ಪನ್ಪೆ ಪಣ್ಣ ಕೊಂಚ ಪ್ರೊಡ್ಯೂಸರ್ ಪಣ್ಣಗೆ ಈ ಬಜೆಟ್ ಮನ್ಪಣ್ಣ ಈತ ಆರ್ಟಿಸ್ಟ್ ನಾಗಲು ಬತ್ ಈ ನಮ್ಮ ಪ್ರೊಡಕ್ಷನ್ ಫುಡ್ ಅವಾರ್ಡ್ ಪ್ರತಿ ಒಂಜಿಲ್ಲ ಕಾಸ್ಟ್ಯೂಮ್ ಅವಾರ್ಡ್ ಹರೀಶನೇ ಕಾರಣ ಪಣ್ಣ ಇಂಡಸ್ಟ್ರಿಗೆ ಇಂಜಿನ ಪ್ರೊಡ್ಯೂಸರ್ ನಾಗಲು ಬತ್ತನೆ ಎರಡೆ ಸಿನಿಮಾ ಅವು ಎಡ್ಡೆ ಪ್ರೊಡ್ಯೂಸರ್ಲ ಬೋರ್ಡು ಪುಣ್ಣ ಹರೀಶನಾಗ ಹಾಕೊಂದುಂಡು ಪಣ್ಣ ಒಂಜಿ ಫ್ಯಾಷನ್ ಉಂಡಾಯ್ತು ಆ ಸಿನಿಮಾ ಗೀತ ಖರ್ಚೆ ಬೋಡ ಅಂದು ಬೋಡ ಸಾಂಗ್ಸ್ ಬರ ಇಂಚಿ ಬೋಡ ಇಂಚ ಖರ್ಚು ಮಾಡ್ಬೋಡ ಅಂಚನೆ ಇತ್ರನೇ ಇಂಚ ಕ್ವಾಲಿಟಿ ಬರ್ರೆ ಜನಕ್ಲು ಇಷ್ಟದ ಪ್ರತಿಯೊಂದು ಪಣ್ಣಾಗ ಭೋಜನ ಬನ್ನಾಗ ಎಂಗ್ಲಕ್ಕೆ ಎಡಿಟರ್ ಬಂದಿತ್ತ ಬಣ್ಣಾಗ ಫುಲ್ ಏನು ಬಣ್ಣ ವಚ್ಚಿ ಅರವಿಂದ ನನ್ನ ಎಂಟ್ರಿ ಬರ್ಪೇರು ಅಲ್ಪ ಪುದಾರ ಬರಡೆ ಜನಕ್ಕೆ 100% ಲಕ್ಕು ಜರಿ ಬಂಡೇನು ಅಂಚೆನೆ ಲಕ್ಕೆರನ್ನ ಪೂರ ಉಂತೊಂದು ತೂವಂದಿತ್ತಾರೆ ಪೂರ ಸೀನು ಪೂರ ಲಾಸ್ಟ್ ಬಿಡ್ತಿದ್ರು ಫಸ್ಟ್ ಪೂರ ಸೀನ್ ತೂತೇರು ಲಾಸ್ಟ್ 2 ಮಿನಿಟ್ ಫೋಂದಿತ್ತಾರೆ ಅವು ಎಂಗ್ಲು ಮಿಸ್ತ ಖುಷಿ ಆಗ್ತದೆ ಬಣ್ಣ ಜನಕ್ಲೆಲ್ಲ ಬೋರ್ ಆತ ಜೀಂದು ಅರ್ಥ ಆಯ್ತಾ ಎಡ್ಡೆ ಅದನ್ನು ಹರೀಶನೇ ಆ್ಯಂಡ್ ಫೇಸ್ಬುಕ್ ಲೈವ್ ಡು ಕಮೆಂಟ್ ಮಾಡಿದ ಪೂರ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲು ಈದ್ ಪೊರ್ತು ಕುಲ್ಲದ ಎಂಕ್ಲ ಫೇಸ್ಬುಕ್ ಲೈವ್ ತುಯ್ಯರು ಮಸ್ತ್ ಜನ ತುಯ್ಯರು 1000 ಕಟ್ಲೋಟ್ ಜನ ತುಯ್ಯರು ಅಂಚೆ ಥ್ಯಾಂಕ್ ಯು ಸೋ ಮಚ್ ಪೂರ ಇಂಡಿಯಾಡ್ದು ಗಲ್ಫ್ ಕಂಟ್ರಿಡ್ದು ಪೂರ ಕಡೆ ವಾಚ್ ಮಲ್ದಿನ ಪೂರ ತುಳು ಅಭಿಮಾನಿಗಳಿಗೆ ಎಂಗೆಲ್ಲ ಇಂಗ್ಲೀಷ್ ಎಂಕ್ಲೆ ಬರ್ಪುಜ್ ಬ್ರೋ ನೆತ್ತ ತಂಡದ ಪರವಾದ ಥ್ಯಾಂಕ್ ಯು ಸೋ ಮಚ್ ಸಿನಿಮಾ ಇತ್ತೆ 4ನೇ ದಿನ ಒಂದು ನಡತೊಂದುಂಡು ಮಸ್ತ್ ಜನ ತುಯ್ಯರು ನನಾತ್ ಜನ ತೂವೋಡು ದಯಪಂಡ ಸಿನಿಮಾ ಒಂಜಿ ವಾರ ನಡತಿ ಕೂಡಲೇ ಪಾಡ್ನ ಕಾಸ ಬರ್ಪುಂಡು ಅವು ಪೂರ ಪೊಕ್ಕಡ ಅಟ್ಲೀಸ್ಟ್ ಒಂಜಿ 50 ನಡ್ತನೇ ಪಾಡ್ದಿನ ಕಾಸು ಬರು ಎಂದಲ್ಲ ಹಿಂಗೆ ಲಾಭ ಬಾಡು ಪನ್ಪಿನತ್ತೆ ಪಾಡ್ದಿನ ಕಾಸು ಬತ್ತನ ನೆಕ್ಸ್ಟ್ ಪಿಕ್ಚರ್ ಯೋಚನೆ ಮಲ್ಪೋಲಿ ಅಂಚಾದ ನಿಕ್ಲು ಥಿಯೇಟ್ರ್ ಬತ್ತೂಲೆ ಎಂಕ್ಲೆ ಸಪೋರ್ಟ್ ಮಲ್ಪಲೆ ಒಂಜಿ ಎಡ್ಡೆ ಸಿನಿಮಾ ಕೊಡ್ತಾ ಒಂಜಿ ವಲ್ಗಾರಿಟಿ ಜನ ಕ್ಲೀನ್ ಆ್ಯಂಡ್ ನೀಟ್ ಸಿನಿಮಾ ಒಂಜಿ ಪೂರ ಫ್ಯಾಮಿಲಿ ಜೋಕುಲು ಪೂರ ಯಾನ್ನ ಕೊಡೆ
ಥಿಯೇಟರ್ ಕುಲ್ಲೊಂದು ತೂವಂತ ರಾಜೇಂದ್ರ ಸಿಂಗ್ ಬಾಬುನ ಕೆಲವರು ತೆಲ್ತು ಸೀಟದ ಇಂಚ ಅಡಿಟ್ಟು ಹೋಗ್ತಾರೆ ಇಂಚ ಮತ್ತದು ತಿರ್ತದೆ ಆತ ಜೋಕುಲು ಪುರ ಎಲ್ಲಿಲ್ಲ ಜೋಕುಲ ವಾ ಗಮ್ಮತ್ತು ಜೋಕುಲೆಗೆ ಪಂಡ ಒಂಜಿ ಈ ಡೈಲಾಗ್ಸ್ ಪೂರ ಎನ್ನಿಕಲ ಒಂಜಿ ಏರೆಗ್ಲ ಒಂಜಿ ಪೋದು ತಟ್ಟು ನಂಚಿನ ಡೈಲಾಗ್ ಇಲ್ಲೇ ಅವಡು ಮಲ್ಲ ಅವಡು ಪ್ರಾಯದಕ್ಲೆಗೆ ವೆರಿ ಸಿಂಪಲ್ ಡೈಲಾಗ್ ಬಟ್ ವೆರಿ ಇಫೆಕ್ಟಿವ್ ಡೈಲಾಗ್ ಪಂಡ ಕೆಲವು ಸಿನಿಮಾ ನಮ್ಮ ಪಂಡ ಒಂಜಿ ಆರ್ಟಿಫಿಷಿಯಲ್ ತೆಲ್ಪೋನ್ಲಕ್ಕನೆ ಬಟ್ ನೆತ್ತನಿಕ್ಲ ಡೈಲಾಗ್ ಉಂಟದೆ ಸಿಂಪಲ್ ಡೈಲಾಗ್ ಬಟ್ ಭಯಂಕರ ಜನಕ್ಲೆ ಒಂಜಿ ಇಷ್ಟ ಆತನೆ ನನಾತ್ ಎಡ್ಡೆ ಪಿಕ್ಚರ್ ಮಲ್ಪ್ಲೆ ಪಂಡ ಇಂಕ್ಲೆಲ್ಲ ನನಾತ್ ನನ್ನೊಂಜಿ 15 ಇರುವ 30 ವರ್ಷ ಮುಟ್ಟಲ್ಲ ಇಂಚೆನೆ ತುಳು ಇಂಡಸ್ಟ್ರಿಡ್ ನಿಕುಲು ರೈಸೊಂದು ಪೋಡು ಜನಕುಲ್ನ ಆಶೀರ್ವಾದ ನಿಕ್ಲೆಗೊಂಡು ಅಂಚನೆ ಸುರೇಶ್ ಶೆಟ್ಟಿ ಥ್ಯಾಂಕ್ ಯು ಫಾರ್ ಗಿವನ್ ಅ ಗುಡ್ ಮೂವಿ ಅಂಚನೆ ನನಾತ್ ಜನಕ್ಕೂ ತೋಡು ಬಂದು ರಿಕ್ವೆಸ್ಟ್ ಮಾಡ್ತದ್ದು ಈ ಲೈವ್ ಶೋ ನಿಕುಲು ಬಂದ್ ಮಲ್ತಂದುಲ್ಲ ಸೊಲ್ ಮೇಲ್ ಪೂರಕ್ಲೆಗೆ ಥ್ಯಾಂಕ್ ಯು ಸೋ ಮಚ್.